Hello ನಮಸ್ಕಾರ. Sun Premium Refined Sunflower Oil ಅರ್ಪಣೆ ಮಲ್ಪನಂಚಿನ Rohan Corporation Comedy Premier League Season 3, powered by Aruna Masala and Land Builders and Developers. ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ ಮೋಕೆಡ್ ಎತ್ಕೊರೊಂದುಲ್ಲ ದು Comedy Premier League Season 3 ತ highlights, and this is Vijay Vineeth. So Comedy Premier League Season 3 ತ ನಮ್ಮ special partners, automobile partner Renault and ಅಂಚನೆ ತ್ರಿಭುವನ್ hero, beverage partner ನಮ್ಮ ನಂದಿನಿ ಆ್ಯಂಡ್ ಅಂಚನೆ ಟೆಕ್ನಾಲಜಿ ಪಾರ್ಟ್ನರ್ ನಮ್ಮ digital planet, so hospitality partner ನಮ್ಮ ocean pearl, health care partner KMC Hospital, green energy partner Kumble Solar, costume partner Black and Black Analyst and Costume Cottage and ಅಂಚನೆ radio partner Red FM 93.5. And ಅಂಚನೆ ಈ ಕಾರ್ಯಕ್ರಮದ ನಮ್ಮ ಮೋಕೆದ ಕೋ sponsors line ಡೆವ್ಲೇರ್ ನಮಗೆ ಏಪಲ ಬೇರೆ ಸಹಾಯ ಕೊಡ್ತೀನಿ ಅಂಚಿನ. So royal Heaven rose, V K furnitures and electronics, Kushal's fashion jewellery and ಅಂಚನೆ wardrobe, modern kitchens, S L shed diamond house lady hill, car decor Kadri, ಬಿಯೋಮಾನ್ hair replacement, Deccan carpets, evergreen garments and exports, crystal park in and Arohanam hospitalities, royal groom, Cochin bakery, Vasudev stores, Olympic sports, SP cinemas, happiness chocolatey bar, Glitz entertainment, S S creations, GD Advertisers and Private Limited, Vedam Ayu, Ayurvedic Multi-Speciality Hospital and Sri Dharmasthala Manjunatheshwara College. So Comedy Premier League ಪಣದಾದ ನೆತ್ತ concept ಪೂರ ಪಣದಾದ special ಆದಾಲ ಪನೋಡು ಪಂದಾಲ ಇಜ್ಜಿ ದಯಪಣ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಕರಿನ ರಡ್ಡ್ ಸೀಸನ್ ದಿಂಚ ಇಡೀ ವರ್ಲ್ಡ್ ಉಪ್ಪುನ ಮಾತ ತುಳುವೇರೆನ್ ಬಂಜಿನಿಲ್ಕೆ ತೆಲಿಪಾದು ಮನೋರಂಜನೆ ಕೊಡ್ತಿನ ಅಂಚಿನ ಶೋ ನಮ್ಮ Comedy Premier League Season 2 successful ಆದ್ ಕಂಪ್ಲೀಟ್ ಆತನ. ಸೊ ಅಂಚನೆ ನಮ್ಮ ಮೂಜಿನೇ ಸೀಸನ್ ಲ ಬಾರಿ ಗ್ರ್ಯಾಂಡ್ ಆದ್ launch and. So ಅಂಚನೆ ಎ ಪೂಲ್ ಬೊಕ B pool the ಒಂಜೊಂಜಿ ಮ್ಯಾಚ್ ನಡತನ್. ಈ ಸರ್ತಿ ನಮ್ಮ ಕೆಲವೊಂಜಿ ಹೊಸ ವಿಚಾರಲೆನ್ ಸೇರ್ಸಾವಂದ. ಅವು ದಾದ ಬಂಡ, ಒಂಜಿ ನಮ್ಮ CPL performance ಕೊರ್ಪುನ ಅಂಚಿನ ಟೀಮ್ಗೆ ಗ್ರೇಸ್ ಮಾರ್ಕ್ಸ್, ಬೊಕೊಂಜಿ ಪ್ರತಿ ಮ್ಯಾಚ್ ಇಡ್ಲ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ಪಿನ artist man of the match award. So ಅಂಚನೆ ರಡ್ಡ್ ಸ್ಪೆಷಲ್ ಉಂಡು ಈ ಸತಿದ. ಅಂಚನೆ 1970 ಬೊಕ 90 ಈ ದಶಕಡು ತುಳು ರಂಗಭೂಮಿಡ್ ಗಣನೀಯ ಸಾಧನೆ ಮಲ್ದಿನ ಸಾಧಕೆರೆಗ್ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿ ಪ್ರದಾನದ ಲೇಸ್ಲ ನಮ ಸೇರ್ಪಾದ. ಐತ ಒಟ್ಟುಗು ಈ ಸತಿ ಎಪಿಸೋಡ್ ಕೊರ್ನಗಲ ಒಂತ ಡಿಫ್ರೆಂಟ್ ಆದ ಕೊರ್ಕ ಬಂದು ಎನ್ನದ ಈ ಒಂಜಿ ಸ್ಪೆಷಲ್ ಎಪಿಸೋಡ್ ನಿಕ್ಲ ಎದುರಿಗೂ ಕನ್ ತೊಂದುಲ್ಲ. ಸೊ ಅಂಚದ ಯಾನ್ ಸ್ಪೆಷಲಿ ಅದು ಬೈದೆ Nick. Okay, so ನೆತ್ತ ಸ್ಪೆಷಾಲಿಟಿ ದಾದಪ್ಪ ಪನ್ನಗ, ನಿಕುಲು ಎಪಿಸೋಡ್ ಪೂರ ತೂದುಪ್ಪುವರ್, team the acting ತೂದುಪ್ಪುವರ್. ಒಂಜಿ pool the Aji team the performance highlights ಒಟ್ಟಿಗೆ ತೂಣ ಎಂಚಪ್ಪು ದುವೆ ಈ ಸತಿದ highlights, Comedy Premier League Season 3 ತ ಹೈಲೈಟ್ಸ್. ಈ ಒಂಜಿ ಪ್ರಯತ್ನನು ಇತ್ತ ಎಂಕುಲು ಮಲ್ತೊಂದುಪ್ಪು ನವ್ವೆ. ಎಸ್, ಒಟ್ಟು ಆಜಿ ಟೀಮ್ಲನ ಪರ್ಫಾರ್ಮೆನ್ಸ್ ನಿಕ್ಲ ಎದುರು ದೀಪು ನಂಚಿನ ಎಪಿಸೋಡ್ ದು ಮಾತೆರೆಲ್ಲ ಮೋಕೆಡ್ ಎತ್ಕೊಂಡುಲ್ಲ ಯಾನ್ ನಿಕ್ಲ ವಿಜಯ್ ವಿನೀತ್. Sun Premium Refined Sunflower Oil presents Rohan Corporation Comedy Premier League Season 3 ತ A pool the ಸುರೂತ match ಕುಡ್ಲದ town hall ನಡತದೆ. ಸುರುತ ಮ್ಯಾಚ್ ನಡತೀನಿ ನಮ್ಮ car decor Harini team ಬೊಕ ನಮ್ಮ S L shed diamond house golden poppy team. ನೆತ್ತ ಸುರುತ ಬ್ಯಾಟಿಂಗ್ ಜತ್ತಿನಿ ನಮ್ಮನೆ ಕಾರ್ ಡೆಕೋರ್ ಹರಿಣಿ ದಕ್ಲು. ಅಂಚನೆ ಅಪ್ಪೆ ಇಲ್ಲಾಗ ಬೊಡೆದಿ ಪಿದಾಡ್ನ ಪೊರ್ತುಡು ಕಂಡನಿ ಬೊಡೆದಿ ಸೇರ್ದು ತುಳು ಭಾಷೆನ ಸಂವಿಧಾನೋಡು ಎಂಟನೆಯ ಪರಿಚಯ ಸೇರ್ಪಾವಡು ಪನ್ಪಿನ ಒಂಜಿ ಮೆಸೇಜ್ನ ಕಾಮಿಡಿಡೆ ಕೊರಿಯ. ಪಿದಾಡಿಯಾನೆ. ಐತು ಪೋಯರ ಮೂಜಿ ಕಾಸ್ತಲೆ ಒಂಜಿ ಅಂಗಿ ಅರ್ಧ ರಿಜ್ಜ ಮಾರಜಿ ನಾದುಂಡಾಲ ಪೋಪೆ ಅಂದು. ನೆಕ್ ತುಲೆ, ನೆಕ್ ತುಲೆ. ಅರ್ಧ ನೆಕ್ ನಕ್ಕದಾಯ್ತು ಒಡಿಯಾನು. ಏ ಓ ಮಾರಿ. ನಕ್ಕು ತೋರ ಬಣತ್ ನೆಕ್ ತುಲೆ ಬನ್ಯಾನು. ಆ ನೆಕ್ಕ ಕೋಲಾರು. ಅಂದಂದು. ಇಂಗ್ಲಿಷ್ ಗಾತು ಬೈ ಪಾಡ್ರೆ. ದಾದಂದೆ? ಏ, ನಮ್ಮ ಅಪ್ಪೆ ಭಾಷೆ ತುಳುಟು ಪಾತೆರಡಿಯ. ನಮ್ಮ ಅಪ್ಪೆ ಭಾಷೆ ತುಳುಟು ಪಾತೆರಡು ಗೊತ್ತಾಂಡ? ಇಂಕ್ ಒಂಜೇ ಬೇಜಾರು. ದಾದೆ? ನಮ್ಮ ತುಳು ಭಾಷೆ ಎನ್ಮನೆ ಪರಿಚಯದ ಏಪ ಸೇರ್ಸಾವೇರು? ಈರಣ ಏಪ 14ಕ್ಕೆ ಸೇರ್ಸವ್ರ ಆಣಿ ಸೇರ್ಸವೇರು. ಮೊಗಂಜಿನೆ. ಬೊಡೆದಿ ಮೇಲಕ ಬೊಡೆದಿನ ತುವ ಗೊತ್ತಾಣತ. ಯಾಲ ಕಣ್ಣ ನಿಂತುವೆ ದಾದ ಗೊತ್ತುಂಡಿ. ಅಕ್ಲೆ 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 ಭಾಷೆನೇ ಮುಖ್ಯ. ಇತ್ತ ಈರ್ ಬ್ಯಾಂಗ್ಳೂರ್ ಬೋಲೆ ಅವಲ್ ದಾದಾ? ಕನ್ನಡ. ಈರ್ ತಮಿಳ್ನಾಡು ಬೋಲೆ ಅವಲ್ ದಾದಾ? ಎನ್ನಡ. ಇರು ಕುಟ್ಲ ಬೋಲೆ ಜವನೇರು ಪಾತೆರ್ ನೀ ಪೊನ್ನಡ. ವಾಟ್ಸಪ್ ಕಾಮಿಡಿ ಮತ್ತೊಂದು ರೈಸ ಒಂದುಂಡು. ಬೊಕ ಪಂಚ್ ದಿಕ್ಕಿಜಿನ ಸೈಫುನ. ಇಂಗ್ ಮಸ್ತ್ ಬೇಜಾರು. ದಾನೆ? ಇಂಕ್ ಪ್ರಾಯತನೆ. ಅಂದು. ಇಚ್ಚತೆ. ಇಂದೆ ನಾವು ಒಂಜಿ ಕುಜಲ್ ಪರ್ನೊಂದು ಬೈದನಿ. ಡಾರ್ಲಿಂಗ್. ದಾದೆ? Why don't you dye? Dye ಅಂತ ಸೈಯಡ್ ಬಂದ್ಬಿಡ. ಏ, ಡೈ ಬಣ್ಣ ಸೈಯರ್. ಓ ಒಂದು ಮಿಷಿನ. ನೆತ್ತ ವಿಶೇಷದ ಬಣ್ಣ ನಾನು. ಅದೇ. ಯಾನ್ ಎನ್ನ ಲವ್ವರ್ನ ಪುದರ್ಲೆತ್ತನ ಅವು ಎನ್ನ ಲವ್ವರ್ನ ಪುದರ್ಲೆಪುನ್. ಪಂಡ ಎನ್ನ ಬುದರ್ಲೆ. ಇದು ನಿನ್ನ ಎನ್ನ ಲವ್ವರ್ ಎರಿ ಆತ. ಯಾನತೆ? ಯಾನ್ ಎನ್ನ ಲವ್ವರ್ನ ಪುದರ್ಲೆ ಪೋಡ. ಲೆಪ್ ಲೆಪ್ ನಿಮಿಷ. ಮೇನಕಾ. ಅರುಣಾ, ಅದೇ ಕರೆಕ್ಟ್ ಉಂಟು. ಇದು ಯಾನ್ ಈರ್ನ ಬುದರ್ ಲೆಪ್ಪಾನೆ, ಈರ್ನ ಬುದರ್. ಲೆಪ್ಪು. ಅರುಣಾ. ಮೇನಕಾ, ಸುನಿಲ್ ನೆಲ್ಲಿಗುಡ್ಡೆ. ಮೇನಕಾ, ಪ್ರವೀಣ್ ಕೊಡಕಲ್. ಮೇನಕಾ, ರಂಗನ್. ಮೇನಕಾ. Rakesh Shetty busy roll. ಮಾತಾ ಸಿಪಿಎಲ್ ಕೈಕುಲು ಮಾರ. ಅಪ್ಪೆ ಇಲ್ಲದ ಬೊಡೆದಿ ಪೋಯಿನೇ ತಟ್ ಕಂಡನಿ ಒಂಜಿ ಪೀಸ್ನು ಇಲ್ಲಾಗ ತರ್ಪಾಯರ್, ಕಂಡನಿ ಒಂಜಿ ಪೀಸ್ನು ಇಲ್ಲಾಗ ತರ್ಪಾಯರ್. I repeat, different getup ಬತ್ತಿನ ಕಲಾವಿದೆ ವಿನಾಯಕ ಜಪ್ಪು ಅರ್ನ ಮ್ಯಾನರಿಸಮ್ಡ್ ಬಂಜಿ ನಿಲ್ಕೆ ತೆಲ್ಪಾದ ದಿಯೇರ್. ಸುರ ಸುಂದರಿ ಮೋಲನ ವರ ತೂಲೆ ನಡಕ್ಕೆ ತೂಲೆ ನವಿಲಾಡು ಪೂಬನ. ನವಿಲಾಂಡು ಭೂಬಾನ ಬೊಡದಿಗೆ ಒಂಜಿ ವೇಳೆ ಗೊತ್ತಾನೆ ಬೂರು ನೆನ್ನಪ್ಪುನ ಎಂಚಿನ ಎಂಜಿನ ಪೀಸಿಯ ಕಲಿ ಬರ್ದು ಬತ್ತಿಲ್ಲ ಕೊಂಡು ಮಾರ. ಅರುಣ ಮೀಸೆ ದೈದಿಲೆ ಕೊಂಡು. ಓ. ಮೀಸೆ ದೈದಿಲೆ ಕೊಂಡು. ಅವು ಹಾರ್ಮೋನ್ ಕಮ್ಮಿ ಉಂಡು. ಹಾರ್ಮೋನ್? ನಿಜ? ಹಾರ್ಮೋನ್. ನೈನ್ ಮೋನ್ ಹಾರ್ಮೋನ್ಸ್ ಮೇ ಎಂಚಿನ ಈ ಪನ್ನಿ ಬಿಪಾಸ ಬಸ್ಸು, ಬಿಪಾಸ ಬಸ್ಸು ಇದು ಪರ K S R T C bus. ಎಂಚಿನ ಪೀಸ್ ಮೇ ಎಂಚಿನ ಡೈಲಾಗ್ ಬಂಡೈ. ಕೈ ದಕ್ಕದ ಮುಟ್ಟೋಡು. ಆಹಾ, నేను ಮುಟ್ಟುದು ಕೈದೆ ಕೊಡು. ಸೈಯನ್ ಮೇಡಮ್ ಇಂಚಿನ ಎದುರಲ್ಲಿ ಮೇಡಮ್ ಮಾತಿರ್ಕಂ ಈರ್ನ ಪುದಾರ್ ಮೇಡಮ್ ಅವು ಗೊತ್ತುನೆ. ಕುಸುಮಾವತಿ. ಕುಸುಮಾವತಿ ಅತಿ ನೆಕ್ಕದು ಮೋಲಿತಾರು. ಅರುಣ ಲಾಡ್ಜ್. ಅವು ಅಂದೆ ನಿಗಲ್ನ ಆಶ್ರಮ ಅವುವೆ. ಆಶ್ರಮ? ಆಶ್ರಮ? ಆಶ್ರಮ ಬಣ್ಣ ಗೊತ್ತುಜಾ? ಹೆಂಗೊತ್ತಜಿ? ಆಶ್ರಮ ಟುಪ್ಪುನನ್ನೇ ಆಶ್ರಮ ನೆಕ್ಕದು ಓಲ್ ಬೇಲೆಡಿತ್ತಾರ. Dance board. Dance ಬಾರ್ಡ್ ಅರ್ಥ ఉంది. ಅತ್ತೆ ಡ್ಯಾನ್ಸ್ ಮಲ್ತೊಂದಿತ್ತೆ. ಓ ಡ್ಯಾನ್ಸ್ ಮಾಡ್ತಂತೀರಾ? ಸುರುಕು ಪಾಟ್ನ ಪದಕ್ಕೆ ಯಾನೆ ನಲ್ತೀನಿ. ಸುರುಕು ಪಾಟ್ನ. ಆನೆ ದನಿದೆತ್ತು ದಕ್ಕಿನಿ. ಅಂದ ಅವು ಪದ್ಯವು. ಒಂದು ನಿಮಿಷ, ಒಂಚೂರು ತಿರುಗಲೆ. ನಿಜ? ಒಂಚೂರು ತಿರುಗಲೆ. ಈ ರೀತಿ ತಿರುಗಲೆ. ಓಂ ಶಕ್ತಿ ಜಯ ಶಕ್ತಿ ಜಯ ಜಯ ಭೀಮ ಧರ್ಮ ಶಕ್ತಿ ಭಕ್ತಿಯ ಕುಂಡಲಿನಿ ಪರಶಕ್ತಿ ಸುರಶಕ್ತಿ ಪರ ಪರ ಪರ. ಅತ್ತೊಂಜಿ ಲೇಡೀಸ್ ಬಾರ್ಡ್ ನಲ್ಪುನ ಪದ್ಯ ನಮ್ಮ. ಎಕ್ಕ ದಕ್ಕಿಯರ. ನೆಕ್ ದಕ್ಕಿ ಜೇರಿ ದನಿಯ ಪಿದಾಯ ದಕ್ಕಿ. ದಕ್ಕನ ಗುಲ್ಲೇರ. ನನ್ನಲ್ಲ ನಾಲಿಗೆ ಪೋರ ದನಿಕ್ ಮೇಟ್ ಹೋಯ್ತು ಇದು ಮೇಡಮ್ ಇದು ಮದುವೆ ಆತನ. ಇಜ್ಜೆ ಸುಮಾರು ಜನ. ಸುಮಾರು ಜನ ಉಯ್ಯಾರ ಬತ್ತಿತ್ತೀರು. ಆಯಲ ಬತ್ತಿತ್ತೇನಾ? ಆರ್ಲ ಬತ್ತಿತ್ತೀರ, ಆರೆ ಯಾನೆ ರಿಜೆಕ್ಟ್ ಮಲ್ತೀನಿ. ಪಕ್ಕ ಬಾಕಿ ದಕಲು. ಅಕ್ಕುಲೆ ಏನನ್ನು ರಿಜೆಕ್ಟ್ ಮಲ್ತೀನಿ. ಈ ಆಕಲೆ ಇರ್ದು ನಾಯ್ದು ಗಡೆ ಆಯ್ತು ಭಯ ಮಾರ. ಇಂದು ಪನ್ಲಕ ಮೇಡಮ್ ಓದರೆ ಬರ ಯಾರ ಬರ್ಪುಣ? ಓದರ ಬರ್ಪುಜಿ ಬರ್ಯಾರ ಬರ್ಪುಂಡು. ಓದರ ಬರ್ಪುಜಿ ಬರ್ಯಾರ ಬರ್ಪುಂಡು. ದಾದಾ ಮತ್ತೆ ಬರೀತಾರು. ಉಮ್ಮ ಏರೆ ಗೊತ್ತು ಓದರ ಬರ್ಪುಜಿ ಅತ್ತ. ರಡ್ಡು ಎರಡನೇ ಉಂಡತಿ ಇಂದು ನೇ ಮೇಡಮ್ ಯಾನ್ ಎಂಟರ್ಟೈನ್ಮೆಂಟ್ ಲೈಜಿನತ್ತ. ಬೊಕ್ಕ ಯಾನ್ ಇರ್ನ ಸ್ಕ್ರಿಪ್ಟ್ ಬರೆದು ಇರ್ನ ಆತ್ಮಚರಿತ್ರೆ ಬರೆದು ಧಾರಾವಾಹಿ ಮಲ್ಪೊಡೊಂದುಲ್ಲ. ಅತ್ತೆ ಅರುಣ. ವಾ. ಅವು ಧಾರಾವಾಹಿ ದಾಯ ಬರೆಪುನಿ. ಎಂಚ? ಧಾರಾವಾಹಿ ದಾಯ ಬರೆಪುನಿ. ಜಗತ್ತದ ಅತಿ ಸುಲಭವಾಯಿನ ಬೇಲೆ ಧಾರಾವಾಹಿ ಬರೆಪುನ. ಅವೆಂಚ? ಖಾಲಿ ರಡ್ಡು ಲೈನ್ ಬರೆನಾಂಡು. ಬೊಕ್ಕ ಐದು ಬೊಕ್ಕ ಆತಿ ಒಂಜಿ ದಿನ IT ಸುಧಾರ. ಆತಿ. Okay, so next ತೆಲಿಪಾಯರ ಬತ್ತಿನ team S L Shet diamond house golden poppy team. ಹೂಹ್ ಪುದರ್ ಬಂಡ್ರೇನೆ ಈತ್ ಪೊರ್ತು ಬೋಡಿ ಏತು ಮಲ್ಲ ಪುದರ್ ಈ ಟೀಮ್ ಮಲ್ಲೆ ಜಾಣಲ ಬಂಗಾರ ಉಂಡತ್ತ. ಸರಿ, ಸೊ ಮೊಕಲ ಪರ್ಫಾರ್ಮೆನ್ಸ್ ಎಂಚೆತ್ತನ್ ಬನ್ನಗ ಒಡ್ಕ ಬರ್ದು ಜೈದಿನ ಅಮ್ಮೆರೇನ್ ಸೈದೇರ್ ಬಂದು ಎನ್ನದು ಈ ಇಲ್ಲದಕುಲು ಭಾರಿ ಗಮ್ಮತ್ತಡು ತೆಲಿಪಾಯರು. ಅಮ್ಮೆ ಪುನತ ಕಾರಗು ಕುಂಟು ಕಟ್ಟದು ಮೂಂಕುಗು ಪರ್ತಿ ದೀಯರ ಪಂಡ ಮಗೆ ಆಯನ ಕಾರನೆ ಕಟೊಂದು ಬತ್ತೆ ಬರೀತ ಇಲ್ಲದ ಇಲ್ಲ ಡ್ಯಾಡಿ ಬಂದು ಬುಲ್ತೆ. ಪುನಃ ದೆಪ್ಪುನೆಗ್ ದುಂಬೆ ಏಜೆಂಟ್ ಬೊಜ್ಜಗ್ ಐಟಮ್ಸ್ ಆರ್ಡರ್ ಕೊರದು ಬತ್ತೆ ಪೂರ ಅದು ನನ್ನ ಪುನಃ ದೆಪ್ಪುಗ ಬಂದು ಪಿದರ್ನಗ ತೀರ್ದಿತ್ತಿನ ಅಮ್ಮೆರೆ ಲಕ್ಕದು ನಡತೇರು. ಈ team the performance highlight ತುಲೆ ಬಂಜಿ ನಿಲ್ಕೆ ತಲಿಪುಲೆ. ಮರಳಿ ಬಾರದೂರಿಗೆ ನಿನ್ನ ಪಯಣ. ಹಲೋ, ಓ ಹುಷಾರಿದ್ದೇರಿ. ಕೋಡೆ ಬೈಯಡೆ ನೊಟ್ಟಿ ಅಂಗಡಿಗೆ ಬೈದೇರು. ರಾತ್ರಿ ಜಪ್ಪೆ ಬಂದು ಜೈದೇರು. ರಾತ್ರಿ ತೂಪ್ ಕಾಂಡೆ ಲೆಕ್ಕದ ತೂಪೆ ಅಮ್ಮೇರು ಸೈದೇರು. ನಿನ್ನ ಮಗಟ ಬಂತೇನೆ ಮಾಮು ಸೈದೇರು ರೆಡಿ ಆದ ಉಪ್ಪುಲ ಮೂಕುಗು ಬರ್ತಿದ್ದಿಲ್ಲ ಕಾರ್ಗೆ ಕಟ್ಟೋಡುವಂತೆ ಓಲೆ ಮಗೆ ಓಲೆ ಅಪ್ಪಿ ಓಲೆ ಒಲೆ ಅಪ್ಪಿ. ದಾದ ಈರತೆ ಬಂತೀನಿ, ಈರತೆ ಬಂತೀನಿ. ಅಜ್ಜರ್ ತೀರ್ಪೋತರು ಮೂಕಕ್ಕೆ ಬರ್ತಿದ್ದಿಲ್ಲ ಕಾರ್ಗೆ ಕುಂಟೋಡು ಕಟ್ಟುಂದು. ವಾ ಮಂಗೆ ಮಾರೆ. ನಾನು ಅವಧುಂಬಕ ತಾನೇ. ಬ್ರೋ, ಮುಲ್ಪ ದಾದ? ಎಂಚ? ಬರ್ಪಿರು ಪೂಪಿರು ಬರ್ಪಿರು ಪೂಪಿರು ಮುಲ್ಪ ದಾದ? ಬನ್ನಿ ಡಿನ್ನರ್ ಯಾ. ಓ ಸಮ ಗಮ್ಮತ್ತುಂಡು. ಮಾರಿ ಬತ್ತನ ಅಮ್ಮೇರ್ ಸೈದಿನತೆ. ಅಯ್ಯೋ ದೇವಾ. ಏನು ಮಾರೆ ಅವ್ ಫೀಲಿಂಗ್ ಡಿ ಪನ್ನಲೆಕ ಆರ್ ಓಲೇರು ಆರ್ ಓಲೇರು ಸೈತನಾರ ಸಿಟಿ ಸೆಂಟರ್ ಉಳ್ಳೇರು. ಹೌದಾ ಹೌದಾನೆ ಅಡಿ ಪೋತೀನಿ ಅಡೆದಾನೆ ಪೋತೀನಿ. ಅರೆ ಕೊಂಚ ಬೊಲ್ದು ಕುಂಟ ಅವ್ರು ಗಲ್ತ್ ಕನೆ ಅರೆ ಪೋತಿನಿ ಅಂದ ಮಾರಿ ಬತ್ತನೆ ಅಲ್ಲ ಅವು ಏರು. ಓ ಡ್ಯಾಡಿ ಎನ್ನ ಅಮ್ಮೇರಿಗೆ ಬೇತೆ ಜೋಕ್ಲು ನಮ್ಮ ರಾಯಲ ಡ್ಯಾಡಿ ಒನ್ಪಿ. ನೀರು ಬುಡ್ರೆ ದಾದೊಂಡು ನೀರು ಬುಡ್ರೆ ದಾದೊಂಡು ತೋಟೋಟ ಪೈಪ್ ಉಂಡು ಗಣಪಾನ. ಡ್ಯಾಡಿ ಡ್ಯಾಡಿ ಸೈಜಾರ ಡ್ಯಾಡಿ ಸೈಜಾರ ಯಾನು ಸೈದಿನಿ ಅತ್ತು ನಿಕ್ಲು ಮಾತ ಸೇರಿದೆ ನಾನು ಕೆರ್ನಿ ಯಾನೆ ಪುಲ್ಲೆ ಕಾಂಡ ಲಕ್ಕನಗ ಜೋರು ಬಾಜಲ ಅದಿತ್ತುಂಡು ಅಂಚ ಅಡ್ಡಿಂದ ಕೋಣಗ ಪೋನಗ ಅಲ್ಪ ತಡ್ಡೆಡೊಂಜಿ ಚೊಂಬು ಇತ್ತುಂಡು ನನ್ನ ನೀರು ಬಂದು ಯಾನು ಪರ್ನಿ ಪರ್ನ ಒಂಜಿ ಮಾತ್ರ ಗೊತ್ತುಂಡು ಬೊಕ್ಕ ತೂಪೆನ ಮೂಕುಡು ಪರ್ತಿಂಡು. ಓ ದೇವರೇ ಅವ್ಯಾನ್ ತೀರ್ಪೋಯ್ನ ಅಮ್ಮೇರಿಗೆ ಒಡ್ಕದಿದ್ದೀನಿ. ಓ ದೇವರೇ ನಿನ್ನ ಅಮ್ಮೇರಿಗೆ ಒಡ್ಕದಿದೆ ನಿನ್ನ ಅಮ್ಮೇರು ಪಡ್ಕ ಹೋಗ್ತಿರತ್ತ ಬೇರೆ ನನ್ನ ಕೆರ್ರೆ ಆತಿಗೆ ಮಾರಿ ಬತ್ತನಲ್ಲಿ ಆಯ್ತು. ಆಮೇಲೆ ಪಪ್ಪ ಆಂಡ ಪಪ್ಪ ಇರು ಬದುಕಿರತ್ತ thanks. ಅವು ಹಾಲ್ ಕ್ಯಾನ್ಸಲ್ ಕಕ್ಕೆ ಕ್ಯಾನ್ಸಲ್ ಕೋಗಿಲೆ ಕ್ಯಾನ್ಸಲ್ ಪೂರ ಕ್ಯಾನ್ಸಲ್. ಓ ಓ ಕ್ಯಾನ್ಸಲ್ ಅಂತಾರ ಅಪ್ಜಿ ಯಾನ ಅಡ್ವಾನ್ಸ್ ಮಾತ್ರ ಕೊಡ್ತೀನಿ ಅತ್ತು ಫುಲ್ ಪೇಮೆಂಟ್ ಕೊಡ್ದಾತನು ಕಾಸುಲ್ಲ ಪಿರಾ ತಿಕ್ಕುಜಿ ಅಲ್ಪ ಸಾವು ಆವಟಿ ಇದೇ ಟೌನ್ ಹಾಲ್ ಸಾವು ಆವಡಿ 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 ಅವಿದ ಮೂಲೇರ್ಲ ಅರ್ಜೆಂಟ್ ಪೋಪು ನಕ್ಲು ಉಲ್ಲಾರ ಮೂಲೇರ್ಲ ಅರ್ಜೆಂಟ್ ಪಾಪ ನಕ್ಲು ಇಜ್ಜರು ಮೂಲ ಪೂರ ಫೈನಲ್ ಬಿಟ್ಟು ಅವ್ರೇಡು ಬಂಡ ಆಸಿಡ್ ಇತ್ಲಕ್ಲೇ ಪುನಿ. అవులా ಅಂದಿದ್ದೆ ಇತ್ತೆ ದಾದಾ ಅನ್ಕುನಿದ್ದೆ ಇಂಚನೆ ಅತ್ತೆ ಇತ್ತೆ ಇಂಜಿನ ಅನ್ಕು ಇಂಚಿನ ಮಂತಿದೆ ಅಣ್ಣ ಹೇಳಿಗೆ ಎಂತೂ ಮಾತೆ ವ್ಯವಸ್ಥೆ ಎಲ್ಲ ಮಲ್ತದ ಆತುಂಡು ಆರ್ಲ ಇನಿ ಎಲ್ಲೆಡು ಪೋಪುನಾರು ಅಡೊಂಜಿ ಕೇನ್ಲಿ ಇನಿಯೇ ಪೋಲಿ ಅಂತ ಪಪ್ಪ ಇತ್ತೆ ಅಕ್ಲ ಪನ್ಪುನಿಂಜ ಮಣ್ಣಾಗ ಮಾತೆ ವ್ಯವಸ್ಥೆ ಮಲ್ತ ಆತನು ಇಂಚಲ ಇತ್ತೆ ಇನಿ ಈರು ಸೈದಾರು ಎಲ್ಲ ಯಾನು ಸೈಪೆ ಎಲ್ಲ ಜಾಲ್ ಸೈಪಾಲು ಹೌದಾನೆ ಚಿರಂಜೀವಿ ಅಲ್ಲಿ ಚಿರಂಜೀವಿ ಅತ್ತು ಅತ್ತೊಂದು ಪಿರಂಜೀವಿ ಆಚ ಅಂಚ ಈರು ಇನಿಯೇ ಪೋಲ್ಯಾ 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 ಪೋಲೆ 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 ಎಲ್ಲೆ ಬರ್ಚಿ ಎಲ್ಲನಿಗೆ ಖರ್ಚಿ ಎಬಲೆ ಖರ್ಚಿ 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 ಆಯ್ತು ಒಂಚೆ ಆಯ್ತು ಅಣ್ಣ ಅಣ್ಣ ಇಡಲಿಗೆ ಇಂಚ ಮಂತ ನಿಂಚ ಇಂಚ ಮಾತು ಸೇರ್ದು ಬಂತು ನಿಂಚ ಬಣ್ಣಗ ಮಾತ ವ್ಯವಸ್ಥೆ ಮಲ್ತ ಆತನು ಸಾವು ಅರೇಂಜ್ಮೆಂಟ್ ಪೂರ ಮಂತ ಆತನು ಈರು ಉಪ್ಪುನಗನೆ ಸಾವು ಮಂತು ನಿಂಚ ಇರೆಗ್ಲ ಸಾವುಗು ಬರೋಲಿ ಏತು ಬಗೆ ಉಂಡು ನಿಂಚು ತೂಲಿ ಇರಿಗೆ ಸಾವು ಮಲ್ಪೋಲಿಯಾ ಮಾಡ್ಬೇಕಾ ಮಾಡ್ಲೇಬೇಕು ಬೇಕೇ ಬೇಕು ಹೋಗ್ಲೇಬೇಕು ಹೋಗ್ಲೇಬೇಕು ಮಾರಿಲೆ ನಿಕ್ಲೇಂದೆಪ್ಪ ಅಂದ್ರೆ ಯಾನು ಏಪ ಸೈಯರ ಒಂದು 10 ನಿಮಿಷ ದುಂಬೆ ದೆಪ್ಪು ಹೊಡ್ತೇನೆ ಮಾರ ನೀರೇ ತರ ಕೈ ಹಾಕೊಂಡು ಮನಿ ಪನಿಕುಳು ಒಂದು ಮಾರ್ಲು ಫೋನ್ ಎನ್ನ ಮೇರತ್ತ ನಿನ್ನ ಮೇರತ್ತ ಆಂಡಲ ಬಡ್ಚಿ ಇಂಚಿನಾಲ ಮಂತದ್ದು ಅವೊಂದು ಮಾರ ಇತ್ತೆ ಅವನ್ ಡ್ಯಾಡಿ ಇದು ಇಂಚಲ ಉರಿಯರ್ತ ದಾದ ಅನ್ಕೊಂಡು ಇತ್ತೆ ಇಂಚಿನಾಲ ಮಂತದ್ದು ಕ್ಯಾನ್ಸಲ್ ಮಾಡ್ಬೇಕು ಪೂರ ಕ್ಯಾನ್ಸಲ್ ಓವ್ಲ ಕ್ಯಾನ್ಸಲ್ ಆಪುಜತ್ತ ಸಾವು ಆವಡೆ ಅವಳು ಸಾವು ಆವಡೆತ್ತ ಅಂಡಲೆ ಮಾಮೋತೆ ಉಪ್ಪಾಡು ದಾನ ಅಂಚ ಮಾತ್ರ ಮಂತ್ರ ಕಾಸು ಪೋಯಿನ ಪೋಡಿ ಉಪ್ಪಾಡತ್ತ ಉಪ್ಪಾಡು ಡ್ಯಾಡಿ ಇತ್ತೆ ಮಾತೇನಲ್ಲ ಅಂದ್ರೆ మరి ಇಂಚಲ ಎಂಕ್ಲ ತಪ್ಪ ಆತನು ಎಂಕ್ಲ ಗೊತ್ತಿಜ್ಜ ನೀರು ಒಡ್ಕ ಬರ್ತಾನೆ ಗೊತ್ತಿಜ್ಜಿ ಇರು ಸೈದಾರ ಬಂದು ಇರು ಬೋಡು ಡ್ಯಾಡಿ ಇರು ಬೋಡು ಇರು ಎಂಕ್ಲೆ ಬೋಡು ಡ್ಯಾಡಿ ದಯಪಂಡ ಇರು ಪೋಡು ದಯಪಂಡ ನನ್ನ ಮನೆಗೆ ಅಮ್ಮೇರು ಬೋಡು ಮಾತೇರೆಗ್ಲ ನಮ್ಮ ಅಜ್ಜವನ್ನ ಅಪ್ಪೆಗೆ ಬಾರಿ ಮರ್ಯಾದೆ ಕೊರ್ಪ ನಮ್ಮ ಅಪ್ಪೆ ಬಂಡ ಬಾರಿ ಮರ್ಯಾದೆ ಕೊರ್ಪ ಅಮ್ಮೇರನ್ನು ಬಂಡಿ ಕೂಡ ಪೋಮೆ ನಿನ್ನ ಅಂಬೆ ನಾವು ಪೋಯಿನ ಅಮ್ಮೆ ಅಂಚೆ ಬರ ಮಕ್ಕರ ಮಕ್ಕರ ಮನ್ಪೇರ ಬಲ್ಲಿ ಅಪ್ಪೆ ಅಮ್ಮೆ ಬರ ರಡ್ಡು ಜೀವಲ ಬೋಡು ದೇವ ರಡ್ಡು ಕಣ್ಣು ಗೊಂಜಿ ದೃಷ್ಟಿ ಇತ್ತು ಲೆಕ್ಕ ಅಪ್ಪೆ ಅಮ್ಮೆ ಸೇರು ನಮ್ಮ ಸೃಷ್ಟಿ ಅಪ್ಪೆ ಅಮ್ಮೆ ಬಂದ ರಡ್ಡು ಜೀವ ನಂಗೆ ಈ ಭೂಮಿದ ಬುಲ್ಪುಕೊಂಡು ದೇವೇರು ಅಕ್ಕಲ ನಾವು ಸಮಾನತೆ ಓಡು ನಮ್ಮ. ಈ ರಡ್ಡು ಟೀಮ್ ನ ನಡುಟು ಪರ್ಫಾರ್ಮೆನ್ಸ್ ಗೆಂದಿನ ಟೀಮ್ ಪಂಡ ಅವು ಕಾರ್ ಡೆಕೋರ್ ಹರಿಣಿ. ಈ ಮ್ಯಾಚಿನ man of the match ಟ್ರೋಫಿನ car decor Harini team the ಕಲಾವಿದೆ bar dancer ನ ರೋಲ್ ಮಲ್ತಿನಂಚಿನ ವಿನಾಯಕೇರ್ ಜೆಪ್ಪು ಮೇರೆಗೆ ತಿಕ್ಕನ್ ಸರ್ ಭಾರಿ ಖುಷಿ ಆ ಅವಾರ್ಡ್ ಅನ್ನು ಪತ್ತೊಂದು ಪೋಯರಪ್ಪ. ಶಕ್ತಿ ಜಯ ಶಕ್ತಿ ಜಯ ಜಯ ಭೀಮ್ ಧರ್ಮ ಶಕ್ತಿ ಭಕ್ತಿಯ ಪರಶಕ್ತಿ ಸುರಶಕ್ತಿ ಪರ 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 best performer of the match ಪೋಂದುಂಡು ಇಂಗ್ಲ ladies bar the specialist ಆಯ್ನ ವಿನಾಯಕ್ ಜಪ್ಪು. Okay ಸರಿ, ಸೊ ಎ ಪೂಲುಡು ಸೆಕೆಂಡ್ ಮ್ಯಾಚ್ ನಡತೀನಿ ಟೈಮ್ ಎಕ್ಸ್ ತುಳುವ ಸಿರಿ ಬೊಕ modern kitchen friends Mangaluru ಟೀಮ್ನ ನಡುಟು. ಮುಂಚಿದ ಕಾನ್ಸೆಪ್ಟ್ ಪತೊಂದು ಬತ್ತಿನ ಟೀಮ್ ಮಲ್ತಿನ ಕಾಮಿಡಿ ಒಂತೆ ಮಿನಿ ಅತ್ ಡಿಫ್ರೆಂಟ್ ಮ್ಯಾನರಿಸಮ್ಡ್ ಮ್ಯಾನೇಜರ್ ಆದ್ ಐಕ್ ತಕ್ಕಂತಿನ ಮೂಜಿ ನಾಲ್ ಜನ ಪೊಂಜೋಲ್ ಒರಿಯರ್ ದೊರಿ ಅಸಲ್ಲಕ ಇತ್ತೇರು ಕುಂಟಿಕಾರ್ ಕೂಸಮ್ಮ ಗುಂಡಮ್ಮ ಚಂದ್ರಮಂಡಲ ಮೆಕಲ್ನ ಅಬತರ ತೂದು ಸೇರಿದಿನ ಪ್ರೇಕ್ಷಕರು ಬೂರ್ದು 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 ತೆಲ್ತೇರು ನು ಪನ್ನಗೊಂತ ವಿಚಿತ್ರ ತೋಜುನು ಅಣನಿಕ್ಲೆ ತೂನಾ ಗೊತ್ತಾವು ನೆತ್ತ ಮಹಿಮೆದಾದ ಅಂದ್ ನಡುಟು ಈ ರಾಣಮಂಡಲ ಬತ್ತೇರು ಮುಂಚಿಡು ಏತು ಬಗೆ ಉಂಡು ಪನ್ಪಿನ ಮಲ್ಲ ಲಿಸ್ಟ್ ಎಲ್ಲ ತಿಕ್ಕಡು ಬಕ 15 ನಿಮಿಷ ಆಂಡ್ ಬಂದು ಮುಕುಲ್ ಪರ್ಫಾರ್ಮೆನ್ಸ್ ಉಂಟಾಯ್ನವುಲ್ಲ ಆತೆ ಬೊರ್ಲೆ ಇತ್ತೇನು. ಹಾ ಎವ್ರಿಬಡಿ ಹೇಳ್ರಪ್ಪ 1 2 3 ಮಗ ಪಾಡಂದ ಸೈಪುನೈ ನೆಟ್ಟು ಧೂಳು ಸುಮಾರು ಉಂಡಿಯಾ ಅನ್ನ ಅನ್ನ ಅನ್ನಂದು ಅತ್ತೆ ಅತ್ತಿಗೆತ ಏರೇ ಮುಂಚಿನೇರೇ ಮೂಳು ಬಿದೆ ಬಾರ್ದಿನಿ ನಮ್ಮೆ ಅರೆ ಕೊಂಚ ಮುಂಚಿನ ಮಿ ತಕಾಲೆಜ್ಜಿ ಮಾರ ನಿಗಲ್ದಲ್ಲ ತಪ್ಪೆನ್ನರಬಲ್ಲಿ ಎಂಗಲ ಮುಂಚಿದ ಫ್ಯಾಕ್ಟ್ರಿ ಅಂಚಾದು ಮುಂಚಿನ ಮುಂಚಿಂದೇ ಪನೋಡಾಪುಣು ತುಳುಟು ಮೆಣಸಿನಕಾಯಿ ಇಂದು ಪಂಡ್ರೆ ಅಂಚ ಅಪಾರ್ಥ ಎನ್ನರಬಲ್ಲಿ ಇಂದು ಮುಂಚಿದ ಫ್ಯಾಕ್ಟ್ರಿ ಎನ್ನದದು ಮುಂಚಿದ ವಿಷಯ ಕೆಲವು ಬರ್ಪುಂಡು ಅಂಚಿನ ಅಪಾರ್ಥ ಎನ್ನರಬಲ್ಲಿ ದಾಯ ಪಂಡ ಸತ್ಯ ಮಾಡೋದಂಡ ಎಂಗ್ಲೆಟ್ ನೋ ಬಾಲೇಜ್ 6 ಲ 4 ಲ ನಿಗಲ್ ದೇರ್ತಾರ್ನ ಮಾತ್ರ. ಪುತ್ತೂರ್ದ ಚಿಕ್ಕಮ್ಮ ನಂತೂರ್ದ ದೊಡ್ಡಮ್ಮ ಕಣ್ಣೂರ್ದ ಮೈತಿದಿ ಕೂಳೂರ್ದ ಮಾಮಿಯೇ. ಏರ್ನಿಕುಲು ತುಂಬೆರೆ ಬೈದಿನಿ ಮುಂಚಿದ ಗೋಣಿನು ಈಗ ತುಂಬೋರ ಬಕ ನಿಕುಲ್ ಮಾತ್ರ ತುಂಬುನ ಮುಂಚಿದ ಗೋಣಿನು ಎಂಕುಲ್ಲ ತುಂಬ ಅಂಚ ಆನಲ್ಲಿಗೆ ಪೊಣ್ಣು ಪೊಂಜೋನಗಳು ತುಂಬು ನಿಮ್ಮ ನಂಚಿನಿ. ಪೊನ್ನನ ಜೀವನ ಮಣ್ಣದ ಭಾಜನ ಪೊನ್ನಲ್ಲ ಮಣ್ಣಲ್ಲ ಮೇಪಲ ದೂರ ಮನ್ಪೆರೆ ಬಲ್ಲಿ ಖುಷಿ ಇಟ್ಟದೆದನುಡು ಉಲ್ಲಾಸುಡು ಬಾಯಿಡು ಬಾಡು ಚೀಪ ಚೀಪ ಚೀಪೆ ಅಪರ್ಧನರ ಬಲ್ಲಿ ಮೊಗೊಂಜಿ ಗೊತ್ತುಂಡೆ ಅದೇ. ಪೊನ್ನುಲು ಚಂದ್ರಲೋಕ ಪೋತುಜೇರಾ ನದೆ ಓ ಕುದುರೆ ಯಾನ್ ಚಂದ್ರನೊಟ್ಟಿಗೆ ಮಾತಾಡ್ತದೆ ಹೋತೀನಿ ಲೋಕಲೊಟ್ಟಿಗೆ ಹೋತೀನಿ ಸಂತೆ ಓ ಅರ್ಪೇಲ್ದಿ ಮಾರ ಯಾ ಬನ್ನಿ ಚಂದ್ರಲೋಕ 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 ಗೊತ್ತಾ. ಹಾ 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 ಅನ್ನ ಪಾತ್ರ ಏಕರ್ವತನತ್ತು ಬೇಲೆ ಮನ್ಪಡು ಒಂದು ಮುಂಚಿ ತುಂಬುನ ಲೊಕೇಶನ್ ಲೋಕೇಶಲ್ ಒಲ್ಲೆಗೆ ಅಲ್ಲ ಅಂಚ ನಾಯ್ದೆತ್ತು ಗುರುವೆ ಅದಿಂಡಿ ಮುಂಚಿನ ಗೋಣಿಂದಿ ಅಲ್ಲೇ ಲೋಕೇಶ್ ಇಲ್ಲಿ ಯಾರೆಲ್ಲ ಲೋಕೇಶೇ ಮುಂಚಿ ತುಂಬುನ ಲೊಕೇಶನ್ ಪಂಡ ಜಾಗ ಜಾಗ ಜಾಗ. ಆಹಾ ಜಾಗೆಗೆ ಇವರು ದೂರ ಹೋಗೆ ಮೇಲಿಗೆ ಬೂರುವ ಚಂದ್ರ ಬದಿ ಇದು ಪೊನ್ನುಲೆಟ್ಲ ಎಂಚಿನ ಉಂಡಾನದೇ ಅದು ನಿದ್ದಾನ ಪಾತನ ಕುಲ್ಲದ ಬೇಲೆ ಮನ್ಪಡು ನಿಕ್ಲ ಬೇಲೆ ಮನ್ಪಡು ಸುರುಕು. ವಾ ವಾ ಎಂಕುಲು ಒವೇ ಬೇಲೆ ಮನ್ಪುಡು ಸುರುಕು ಪ್ರಾರ್ಥನೆ ಅತ್ತಪ್ಪ. ಹಲೋ ಇರ್ನದಾಲಜ್ಜ ಎನ್ನಲ ಉಂಡಪ್ಪ ಓಂಡು ಅಕುಲ್ ಪೂರ ಬಾಕಿ ದೀಪಿನತ್ತ ಎನ್ನ ಮೂಗು ದೊಟ್ಟಿಗೆ ದೀಪಿನ್ಯ ಮೊಕುಲ್ ಮಾತ ರೆಡಿ ಉಲ್ಲೇರು ಮೂಗು ತಟ್ಟಿ ಪೊಡಿ ಮಾರೆ ಪೊಡಿ ಐಪ್ನ ಅಭ್ಯಾಸ ಆರು ಕಾಲಿ ಬಡಿಯೋದು ಬೇಲೆ ಸುರು ಮನ್ಪಡು ಎಂಕುಲು ಒವೇ ಬೇಲೆ ಸುರು ಮನ್ಪುಡು ತುಂಬು ಉಲ್ಲಾಸ ಉತ್ಸಾಹ ಬೋಡು ಐಕೊಂತೆ ಪಾಡುವೆತ್ತೆ. ಹಾ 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 ದೇತೋನು ವಾರ ಕೈ ಹೆಜ್ಜೆ ಮಾಡಿ ಕತ್ತಿನೇ ಕತ್ತಿಯೇ ಮೊಬೈಲ್ ಪಾಡುವೆ ಬೇಗಾರ. ರಾವಣ್ಣ ನಲ್ತೊಂದು ನಲ್ತೊಂದು ಬೇಲೆ ಬಂದು ಭಾರಿ ಖುಷಿ ಆಗ. ಓಯ್ ದಾದವ್ ಮುಂಚಿ ಮುಂಚಿ ನಿಮ್ಮ ಫ್ಯಾಕ್ಟ್ರಿ ಗೋಣಿ ತುಂಬೋಡು ತೊಟ್ಟೆ ಇಂಚಿನ ಕೊನೊಬ್ಬನು ಗೋಣಿ ಎಂಕ್ ದುಣ್ಣ ಪುಂಜಿ ಐಕೆ ತೊಟ್ಟೆರ್ಗ ಅಂತೀನಿ ನೇ ನೀನಿತ್ತ ಓಲ್ಡಿ ಓಡಿ ಈರು ಬರೀಟು ಕುಲ್ದು ತಿನ್ಲೆ ಅಂದ್ರೆ ಬೇಲೆ ಆಪುಜಿನ ಬೇಲೆ ಬಿಟ್ಟು ಸೀದಾ ಬೋರ್ ಮೂಲು ಎಚ್ಚ ಬಂದರಿಯೇ ಬೇಲೆ ಬಿಟ್ಟು ಸೀದಾ ಬೋಡೊಂದು ಎಚ್ಚ ಬಂದರಿಯೇ ಎಚ್ಚ ಬಂದರಿಯರು ಎಚ್ಚ ಬಂದರಿಯರು ಒಂಜಿ ನಿಮಿಷ ಮರಿಯಲ್ಲಡು ಗುಡ್ಡೆರ್ದು ಮಣ್ಣು ಜರಿಲಕ ಇರ್ನ ಮೂಂಕೂರ್ದು ಪೊಡಿ ಜರಿಯೊಂದು ಪೊಡಿ ಇರ್ಲ ಸಾವು ಇರ್ಲ ಎತ್ತಿದೆ ಎಚ್ಚ ಬಂದರಿ ಎಂಕಿರು ಸತ್ಯ ಮಾಡೋರು ಸತ್ಯ ಸತ್ಯ ಮಾಡೋರು ಅದೇ ಅಂಚತ್ತೆ ಈರು ಮೂಂಕುಗು ಪೊಡಿಯೇ ಜಿಂಜ ದಿನ ಅತ್ತ ಸಿಗಿಡಿ ಜಿಂಜ ದಿನ ಇರು ಪಾತ್ರ ಬಲ್ಲಿರು ಇರು ಇರು ಉಂಡತ್ತ ಇರು ಪರಪುರುಷ ಬಂದು ಬುಟ್ನಿ ಪರಪುರುಷ ಬಂದು ಬುಟ್ನಿ ಅಪ್ಪನ ಹೊಸ ಪುರುಷ ಆತುಂಡ ಹೊಸ ಪುರುಷ ಬುಡ್ಪಿನಿ ಇರೇಗೆ ಅಂಚತ್ತು ಇರೇಗ್ ಇತ್ತ ಕಲ್ಪವೆ ಒಯ್ಕಲ ಆಲೆ ಬರೋಡಿರಿ ಉಂತಲೇ ಆನ್ ಮೇಟ್ ಬರ್ರವಲ್ಲಿ ಇತ್ತದುಲ ಇರೇಗ್ ಇತ್ತ ಕಲ್ಪವಲಿತ್ತ ಗುಡಮ ಬಲ ಇತ್ತೆ ನಿಕ್ಕು ಅಲ್ಲ ಜಾಸ್ತಿ ನಾನು ಕೆರೆತಿನ ಪೋಡಿಯರು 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 ಅವು ಮತ್ತೆ ಸೈಯರ್ದಿ ಈದಾನೆ ಕಾರ್ ಅಗೇಲ ಮನ್ಸ ಆಗ್ತದೆ ಓಡಿನಿ ಸಾವು ಮುಲ್ತೋಡೆ ಅರಂಜಿದಂದೆ ಸಾವೆ ಪಕ್ಕಡಿ ಅಂತಿ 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 ಎತ್ತಿಂದೆ ಎತ್ತಿಂದೆ ಇಂದದೆ ಆರು ಪಂಪಿಂದೆ ಆರು ಪಂಪಿನಿ ಎಕ್ಕು ತುಂಬೇರ ಪೂಜಿಗೆ ಅಲ್ಲಿ ನಿಕ್ಕು ತುಂಬೇರ ಪೂಜಿ ಬಂಡೇರ ನಿಕ್ಕು ತುಂಬೇರ ಪೂಜಿ ಬಂಡೇರ ನಿಕ್ಕಿಜಿನ ತುಂಬೇರ ಪೂಜಿ ಇರವಾಡು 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 ಉಂತಾಡು ದೂರ ಒಡುಗು ಲೋಡು ಲೋಡುಗು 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 ಬಣ್ಣ ಸೀದಾ ಲೋಡ್ ಮಾಡ್ಬಿಡಣ ಮೂಲ ಮ್ಯಾನೇಜರ್ ಇದ್ದೇನಾ ಓ ಹೀರ್ ತುಂಬಾರ ಏ ಅಂಚತ್ತ ಮ್ಯಾನೇಜರ್ ಕೂಡ ಹೋಣ ಪೌಡು ಅವಳು ಉದ್ದ ಮುಂಚೆ ಕುದ್ದೆ ಮುಂಚೆ ಬಂದು ಮನೆ ಮ್ಯಾನೇಜರ್ ತೂಗೋಡು ಒಂಚೂರು ಜಾರವರ ಯಾನ್ ಅಪಾರ್ತೇನೆ ಅಕ್ಲೆ ಬಂದು ಯಾನ್ ಅಪಾರ್ತೇನೆ ಕುದ್ದೆ ಮುಂಚೆ ಕುದ್ದೆ ಮುಂಚಿ ಕುದ್ದೆ ಮುಂಚಿ ಕುದ್ದೆ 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 ಮುಂಚಿ ಎಂಚಿನ ನಿಖಲ್ ಅಂಗನವಾಡಿಗೆ ಬೈದಿನಿ ಅಂಗನವಾಡಿ ಬೈದಿನಿ ನಿಖಲ್ ಬೇಲೆ ಸೀದಾ ಬಂದ್ಕೊಡು ಬೇಲೆ ಬರುಲ್ಲ ಮ್ಯಾನೇಜರ್ ಕುಡ್ದೆರ್ಪುಲೆ ಮುಂಚಿದ ಗೋಣಿ ಅಲ್ಲ ಫಿರೋರ್ ಅಪಾರ್ತೇನೆ ನೀನು ಸೀದಾ ನಾಲ್ ಮುಂಚಿದು ಒಂದು ಬಲ್ಲವ ಹೋದೆ ಕುದುರೆ ಇರೇಗಿತ್ತ ಕಲ್ಪ ಅಂತಲಿ ಒಂದು ಒಂದು ನಿಮಿಷ ರಡ್ಡು ಮುಂಚಿ ಬೂರ್ದು ಪೆಜೊಂದು ಬೋಲೆ ಒಂಜಿ ಮುಂಚಿತ್ತಿನದ ಗೋಣಿದ ಕೊನೆಯಿನ ರಡ್ಡಿಂಚಾಯಿನು ಒಂಜೇ ಗೋಣಿದನೆ ರಡ್ಡು ಮುಂಚಿ ತಿರ್ತು ಬೂರ್ನಿ ಪೆಜೊಂದು ಬೋಲೆ ಸೀದಾ ಇರೇ ಕಲ್ಪ ಎತ್ತೆ ಏ ಕಲ್ಪ ಅವನು ಐಟ್ ಐಟ್ ಹೆಂಗ ಅಲ್ಲ ಖುಷಿ ಆಗ್ಬಿಡಿ ಬಂಜಿನಾಲ ಆಡಲ ಬೇಡ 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 ಹೆಂಗ ಖುಷಿ ಅವನು ಮಲ್ಲ ಬಂಜಿನಾಲ ಆಡಲ ಏ ಸೋಕದ ಬೇಲೆ ಮನ್ಪೋಲ್ ಬಾಲು ಬಂಜಿನಾಲ ಆಡಲ ಒಂಜಿ ಟೆನ್ಷನ್ ಉಂಡಾ ಬಂಜಿನಾಲು ಅತ್ತ ಬಾವು ಗ್ಯಾಸ್ಟಿಕ್ ಗ್ಯಾಸ್ಟಿಕ್ ಐಕ್ ಇರು ಒಟ್ಟೆ ಮತ್ತೆ ಗ್ಯಾಸ್ ಬಿಟ್ರೆ ಅಬ್ಜ ಹೊಟ್ಟೆ ಉಂಟು ಪೋಲ್ದ ಓಲು ಎಂಚಿನ ಏ ಎಂಜ ಬುದರ ಎಂಜಿರ್ನಾ ಹುಟ್ಟಿಗಾರ ಕೂಸಮ್ಮ ಎಂಚಿನ ಬುದರವು ಅವು ದಾದ ಗೊತ್ತುಂಡೆ ಅದೇ. ಪುರಾಣ ಎಂಕ್ ರಡ್ಡು ಕಾರಗ್ಲ ಕಲ್ಲು ಒತ್ತಾತೀನಿ ಕಲ್ಲಿಗೆ ಯಾನ್ ಒತ್ತ ದಿನ ಆತ ಕಲ್ಲು ಹೆಂಗ್ ಗೊತ್ತ ದಿನ ಹಂಗ್ ಗೊತ್ತು ಒಟ್ರಾಸಿ ಕಲ್ಲು ಒತ್ತಾದಿ ಯಾನ್ ಇಂಚ ನಡಪು ಅಂಚ ಜನಕುಲ್ ಪುರನಿ ಎತ್ತದ ಪನ್ಪಿನಿ ಕುಟ್ಟಿಕಾರ ಕೂಸಮ್ಮ ಕುಟ್ಟಿಕಾರ ಕೂಸಮ್ಮ ಅಂಚ ಇದ ಬುದರಿಜಿಂದ ಕೂಸಮ್ಮ ಕೂಸು ಏ ಕೂಸಮ್ಮ ಅಲ್ಲವೇ ಬನ್ನಿ ಕೂಸು ಇನ್ನ ಕ್ಷೇತ್ರವು ಏ ಎನ್ನ ಧರ್ಮಸ್ಥಳ ಕ್ಷೇತ್ರ ಯಾನ್ ಇಲ್ಲೋ ಅವಳೊಂದಿಗೆ ನಿಮ್ಮ ಧರ್ಮಸ್ಥಳ ಕ್ಷೇತ್ರಕ್ಕೆ ಬಂದ ಅಚ್ಚ ಬಂದ ಬಣ್ಣ ಭಯಂಕರ ಜೋರ್ಲಿರು ಮಗಳು ಸೂಪರ್ ಆತ ಬಂಗೋಡ್ ಅಲ್ತು ತುಂಬ ಹತ್ತೀನಿ ಇರ ತಿಗಲೇ ಜಾತಿ ಎಟ್ಟು ತುಗಲ್ಲೇರಿ ಒಡಿ ರಟ್ಟುಂಡು ಬೋಪೆ ಅಂತ ಒಂಜೆ ಪೊಡಿನ ಬತ್ತೊಂಜಿನ ಮಾರಿ ಇದನ್ನ ಎಚ್ಚ ಎಲ್ಲ ತಿರ್ತು ಮಾಡಿ ಯಾರು ಹೆಚ್ಚೆ ತುಂಬಿಡಿದ್ದೆ ಸಂತೆ ಇರ್ಲ ಪೊಂಜೊ ಆ ಪೊಂಜೊ ಪೋಂಡ ಪೋಡ್ರಲ್ಲಿ ಪೋಡ್ರವಲ್ಲಿ ಎಂಕ್ ಯಾನೆ ಸಮಾಧಾನ ಅನ್ಕೊಂಡು ಪೋಡ್ರೆ ವೃತ್ತಿಯಲ್ಲ ಮಾರಿ ಇದನ್ನ ಅಚ್ಚ ತುಂಬ ಎಂಚೆ ತುಮ್ಮು ಆ? ಎಂಚೆ ತುಮ್ಮುನು ಎಂಚ ತುಂಬ ಆಹಾ ಈರೆಲ್ಲ ಮಕರ್ ಮಲ್ಪಡ್ಚಿ ಮಕರ್ ಮಲ್ಪಡ್ಚಿ ಆಪುಜಿ ಇತ್ತ ತೂಬರ ಅಂಚ. ತುಮ್ಮೆರ ಆಪುಜಿ ಇತ್ತ ತೂಲೆ ಇರ್ನ ಪೂರ ಗೊತ್ತಾತ ಇತ್ತ ತೂಲೆ ಎಂಚ? ನೇ, ಅನ್ಯ ದಾದ ಬಂತೇರು ಏರ್ ನನ್ನೆ ಸೆಕ್ಕೆ ಎಂದನ್ನೆ ಅತ್ತಿಯೇ ರಾಜನ್ಯ ದಾದ ಬಂತೇರು ದಾದ ಬಂತೇರು ನೇ ತುಲೆ ಆಗದು ಎಂದು ಕೈ ಕಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ ಮನಸೊಂದಿದ್ದರೆ ಮಾರ್ಗವು ಉಂಟು ಕೆಟ್ಟದೆ ಉಂಡು ಗೋಣಿ ಉಂಡು ಗೋಣಿ ಉಂಡಿ ಓ ದೇವರ ಯಾನಾತ್ ಬಂಗುಡು ತುಂಬಿನ ಮಾರೆ they ಯಾನಿತ್ತೆ ದಾದ ಮಲ್ಪುನಿಯೇ ದಾದ ಅನ್ಪುನಿ ಮನ್ನ ಜನ ರಾಜನ್ ಅಂಚ ಬಂತಿನತ್ತ ನಂದು ಸುದೀಪಣ್ಣೆ ದಾದ ಬಂತೀರಿ ದಾದ ಬಂತೀರಿ ಏನಾಗಲಿ ಮುಂದೆ ಸಾಗುನಿ ಬಯಸಿದ್ದಿಲ್ಲ ಸಿಗದು ಬಾಳಲಿ ಬಯಸಿದ್ದಿಲ್ಲ ಆದ್ರೆ ಬೇಲೆ ಒಂದು ಉಂಡ ಬೇಲೆ ಸಲ ಏವುಲ ನಮ್ಮ ಟೆನ್ಷನ್ ಉಂಟಲ್ಲ ಟೆನ್ಷನ್ ಮಾಡಲ್ಲ ಸುಂಟದ ಇಸಿಯ ಉಪ್ಪಡ ಅಂದ ಉಪ್ಪಡ ಚಟ್ನಿ ಹೊರ ಗುಲ್ಲೆ ಸೊಂಟ ನಕ್ಕು ನಕ್ಕು ಯಾನ್ ಕುಸಿಡಿ ಬಿಡುವೆ ಮಾರ್ಲು ಬುರಿಯಡೆ ಅಂಡು ಅಲ್ಲ ಹೋಶ್ ಕಾಣದ ಮುಂಚಿಗೆ ಅಂಬಳಿಸಿದೆ ಮಣ ಈಗ ನಾ ಪದ್ಯಟ್ಲ ಮುಂಚಿ ಬೋಡೇನ ಒಕ್ಕ ಇರ್ನ ಮುಂಚಿದ ಫ್ಯಾಕ್ಟ್ರಿ ಅತ್ತ ಅದ ಮುಂಚಿದ ಫ್ಯಾಕ್ಟ್ರಿ ಅತ್ತ ನಿಂಗೆ ಮುಂಚಿದ ಬಗ್ಗೆ ದಾದ ಗೊತ್ತುಂಡು ಮುಂಚಿದ ಬಗ್ಗೆ ಎಂಕ್ಲೆ ದಾದ ಗೊತ್ತುಂಡು ನೀರು ಮಾಡ್ಕೊಡು ದಾದ ಗೊತ್ತುಂಡು ಮುಂಚಿಯಲ್ಲಿ ಎರಡು ಇದೆ ಒಂದು ಕುದುರೆ ಮುಂಚಿ ಒಂದು ಉದ್ದ ಮುಂಚಿ ಏರಾಂಡ ಒರಿ ಪನ್ಲೆ ಒರಿ ಪನ್ಲೆಯಾ ಏರಾಂಡಲ ಒರಿ ಪನ್ಲೆಯಾ ಈಪನ್ ಈಪನ್ ಏ ಈಪನ್ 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 ಅರೆ ತೂಕೋ ಈಪನ್ ಬಡಿ ಒಂಜೆ ಲಕ ಲಕ ಏಕಾರ ಗುಂತಾಯಿರು ಮುನು ಏರಲ್ಲ ಒರಿ ಪನ್ಲೆ ಒರ್ತಿ ಪನ್ಲೆ ಆಂಡ್ ಈರೆ ಪನ್ಲೆ ಹೆಂಗ್ ಗೊತ್ತಿತ್ತು ನನಗೆ ಇಲ್ಲಡಕ್ಕೆ ಏನು ಇರೇಗ್ಲ ಗೊತ್ತುಜ್ಜ ಅದೇ ಅಪಟ ಮುಂಚಿದ ಬಗ್ಗೆ ಎಂದೇ ಬಂದ್ರೆ ಒರ್ತಿಲ್ಲ ಫ್ಯಾಕ್ಟ್ರಿ ಡಾಲ್ ಸುಮಾರು ವರ್ಷ ತಿಂಚು ಬೇಲೆಗಿತ್ತಲ್ಲ ಅಲ್ದಾನೆ ಲೇಟ್ ತಾನೆ ಬರ್ಪಿನೇಟ್ ಒಟ್ಟಿಗೆ ತಲಿತೇಳು ಅದೇ ಅಲ್ಲೇ ಬತ್ತ ತೋಜಲ್ ಆಲೆ ಅದೇ ದೂರ ಹೋಗ್ತೀನಿ ನಮ್ಮ ದಾಯ ವೈದಿನಿ ನಮ್ಮ ತುಂಬೇರೆ ಏನಣ್ಣ ರಿಕ್ಷಾದ ಏನೇ ತುಂಬಿನಿ ಅದೇ ರಿಕ್ಷಾ ಬನ್ನೇಟ್ ಇತ್ತತ್ತ ಇಲ್ಲಿ ರಿಕ್ಷಾ ಜಾತಿ ಸೀದಾ ಬರ್ತಾರತ್ತ ಯಾನೋ ಒಂದು ದುಡ್ಡು ಲೆಕ್ಕ ಅಂತ ರಿಕ್ಷಾ ಸೀದಾ ಹೋಯಿನ್ ನಡತೊಂದು ಬರ್ತೀನಿ ಅಂದೆ ಇರ್ಬೋದ ಮೋಲ್ತು ಒಂದಿನ ಮುಂಚಿ ಇಜ್ಜಿ ಗೊತ್ತುಂಡಿ ಆಲ್ ಮುಂಚಿದ ಫ್ಯಾಕ್ಟ್ರಿ 15 ವರ್ಷ ಇತ್ತಲ್ಲ ಅಪಾರ್ಥ ಎನ್ನರ ಬಲ್ಲಿ ನಮ್ಮ ಮುಂಚಿದ ವಿಷಯ ಆ ನಮ್ಮ ಮುಂಚಿದ ರಡ್ಡು ಬುಡು ಅದ ಪೋಡಿಯ ಪೋಡಿ ಅತ್ತಿ ವಿಷಯ ಬುಡು ಮುಂಚಿ ಮುಂಚಿಡು ಉದ್ದ ಮುಂಚಿ ಗುದ್ದೆ ಮುಂಚಿ ಉದ್ದ ಮುಂಚಿ ಉದ್ದ ಮುಂಚಿ ಉದ್ದ ಅದು ಯಾಕೆ ಅದು ಖಾರ ಕಮ್ಮಿ ಗುದ್ದೆ ಮುಂಚಿ ಗುದ್ದೆ ಅದು ತೋರ ಅದು ಖಾರ ಜಾಸ್ತಿ ಬಗಲಾದನು ಗುದ್ದೆ ಮುಂಚಿನ ಉಪ್ಪಾಡಿಗೆ ಖಾರದ ಕಚ್ಪು ಕೂಡ ಬಾಡೇರು ಉದ್ದ ಮುಂಚಿನ ಕೋರಿದ ಕಚ್ಪು ಮೀನ ಕಚ್ಪು ತರಕಾರಿ ಕಚ್ಪು ಚಿಕನ್ ಚಿಲ್ಲಿಗೆ ಗ್ರೇವಿಗೆ ಪೂರ ಗ್ರೇವಿನ ಖಾರದ ಬಾಡೇರು ಬೊಕ್ಕ ಮುಂಚಿನ ಬೇರೆ ಬೇರೆ ಮುಂಚುಂಡು ಎಲ್ಲೇ ಮುಂಚುಂಡು ತಿರಿಗೆ ಮುಂಚುಂಡು ಕಾಯಿ ಮುಂಚುಂಡು ಎಡ್ಡೆ ಮುಂಚುಂಡು ಎಡ್ಡೆ ಮುಂಚಿನ ದಾದ ಗೊತ್ತ ಎಡ್ಡೆ ಮುಂಚಿ ಕಸಾಯ ಬಾಡೇರು ಜಿರಿಗೆ ಮುಂಚಿನ ನಮ್ಮ ಕಸಾಯ ಬೊಕ್ಕ ಕಾಯಿ ಮುಂಚಿನ ಚಟ್ನಿ ಬಾಡೇರು ಬುಕ್ಕಲಾದ ಗೊತ್ತ ನಮ್ಮ ಮುಂಚಿನ ಕನ್ನಡ ಮೆಣಸಿನಕಾಯಿ ಬಂಬೇರಿ ಇಂಗ್ಲೀಷ್ ಚಿಲ್ಲಿ ಬಂಬೇರಿ ಹಿಂದಿನ ಮಿರ್ಚಿ ಬಂಬೇರಿ ಹೆಚ್ಚ ಖಾರಾನ ಬೊಚ್ಚಿ ಬಂಬೇರಿ ಬುಕ್ಕಲಾದ ಗೊತ್ತ ಉದ್ದದ ಕಾಯಿ ಮುಂಚಿನ ಉದ್ದಾಗ ಮೂರ್ದು ಚಿಲ್ಲಿಗೆ ಬಾಡೇರು ಪೆಪ್ಪರ್ಗೆ ಬಾಡೇರು ಬುಕ್ಕ ಹೆಚ್ಚ ಹೆಚ್ಚ ಖಾರ ಅಂಡ ಬುಕ್ಕ ನಮ್ಮ ಬಪ್ಪರ್ ಬಾತೇರ್ ನಿಜ ಬಪ್ಪರ್ ಬಾತೇರ್ನ ಕಣ್ಣಿಗೆ ನುರ್ತುದು ಮುಂಚಿ ಬಾಡುವೆ ಹೆಚ್ಚಿನ ಮುಂಚಿನ ಭಾಷೆ ಬಾರಿ ವಿಷಯ ಮಾತೇರಿ ಮೇರೆ ಬಾರಿ ಖುಷಿ ಅಂಡ್ ಆ ಅಂಚತ್ ಬೊಕ ಇತ್ತೆ ಪನ್ಪುನಂಡ ಈ ಪೊಂಜು ನಕಲ ವಿಷಯ ಪನ್ಪು ಪೊಂಜು ನಕಲು ವಾ ವಾ ಸೇ ಸೇ ಸೇತ್ರ ಕ್ಷೇತ್ರ ಕ್ಷೇತ್ರ ಐರ್ದಿರೆ ಚೈತ್ರ ಬಂತು ಅರೆ ಕ್ಷೇತ್ರ ಐಟ್ ಬರಿದ್ದೀರ್ ಕ್ಷೇತ್ರ ಕೂಸಮ್ಮನೆದೆ ತೊಲ್ಲೆ ವೀರ್ ಯಾನೆ ಏತು ಕ್ಷೇತ್ರ ಇಲ್ಲ ಗುಂಡಮ್ಮಂದೆ ತೊಲ್ಲೆ ವೀರ್ ಓಲಿ ಚಂದ್ರಮಂಡಲ ಅಂದೆ ತೊಲ್ಲೆ ಚಂದ್ರಮಂಡಲ ಅಂದಂದು ಅವಂಜಿ ಇರು ರಾಣು ಮಂಡಲ್ ಕೇಂದ್ರ ರಾಣು ಮಂಡಲ್ ಕೇಂದ್ರ ಆಲ್ ಮೇಕಪ್ ಮಾಡಿ ಫುಲ್ ಫೇಮಸ್ ಆಯ್ಬೇಕು ಮೋಲ್ ಪುದರ್ ಚೇಂಜ್ ಅಂತೀನಿ ಎಂಜಂದು ಚಂದ್ರಮಂಡಲ ಅಲ್ಲ ಪದ ಫೇಮಸ್ ಆದ ರಾಣು ಮಂಡಲ ಆದತ್ ಆ ಐದು ಬೊಕ್ಕ ಮೋಲ್ ಪುದರ್ ಚೇಂಜ್ ಅಂತೀನಿ ಚಂದ್ರಮಂಡಲ ಇರ್ನ ಪುದರ್ ಗೋಪಾಲ ಇರ್ನ ಅಮ್ಮೆರ್ನ ಪುದರ್ ಭೂಪಾಲ ಇಲ್ಲು ಕುಂಪಾಲ ಏ 15 ನಿಮಿಷ ಅಂಡಿ ಇರ ಕೈದಾದ ತಿನಿ 15 ನಿಮಿಷ ಅಂಡಿ ಅಪ್ಪಣ ಯಾವ ಉಂತಾಲ ಓಕೆ ಈ ಮ್ಯಾಚ್ ಟೈಮೆಕ್ಸ್ ತುಳುವ ಸಿರಿ ಟೀಮ್ ಗೆಂದನು ಅಂಚನೆ ದುವೆ ಟೀಮ್ the ಕಲಾವಿದೆ Prashanth man of the match award ಗೆಂದಿಯರು ಅರ್ನ ಒಟ್ಟು ಪಂಚಸ್ಗೆ ಮಾತೆರ್ಲ ಬೂರ್ದು ಬೂರ್ದು ತೆಲ್ತೇರು. ಕಂಗ್ರ್ಯಾಚುಲೇಷನ್ಸ್ ಪ್ರಶಾಂತ್ ಅಂಚನ್. ನಿಗಲ್ದಲ್ಲ ತಪ್ಪೆನ್ನರಬಲ್ಲಿ ಎಂಗಲ ಮುಂಚಿದ ಫ್ಯಾಕ್ಟ್ರಿ ಅಂಚಾದ ಮುಂಚಿನ ಮುಂಚಿಂದೇ ಪನೋಡಾಪುಣು ತುಳುತು ಮೆಣಸಿನಕಾಯಿ ಪಂಡ್ರೆ best performer of the day ತಿಕೊಂದುಂಡು ಪ್ರಶಾಂತ್ ಅಂಚನ್ for Tuluva Aisiri. Tuluva Siri thank you. ಸರಿ ಮೊಕ್ಲಿಗೆ ಟಕ್ಕರ್ ಗೊರ್ರೆ ಬತ್ತಿನಕಲು ನಮ್ಮ modern kitchen friends Mangaluru ಗೊತ್ತಾಣ ಅದೇ team last the first runner ಅಂದ್. ಸೊ ಎಂಕಲ್ನ ಕಲಾ ತಂಡೋಡು ಭಾರಿ ಸಮಸ್ಯೆ ಉಂಡು ಬಂದು ರಡ್ಡು ಜನ ಬಲಿಮೆಕೆ ಎಂದು ಪ್ರಶ್ನೆ ದಿಯರೆ ಬತ್ತೀರ್. I mean ಪ್ರಶ್ನೆ ದಿಯರೆ ಗೊತ್ತಾಡ ಪ್ರಶ್ನೆ ದೀಪರು ಕ್ಲೇಮ್ ಅದು ಗೊತ್ತಾಗ್ಬಿಡದೆ ಅಂದ್ ದಾದ ಮಲ್ತದಲ್ಲ ಎಂಕುಲ್ ಕಾಂಪಿಟೇಷನ್ ವಿನ್ ಆಪುಜ ಬಂದು ಬೇಜಾರು ಪಂಡೋಂಡೇರು. ಐಕ್ ಬಾರಿ ಮಲ್ಲ ಪರಿಹಾರಲ್ಲ ನಮ್ಮ ಫೇಮಸ್ ಮದಿಮಲ್ ಅತತ ನಮ್ಮ ಪೊದುವಲ್ ಪೊದುವಲ್ ಅವೇ ಜ್ಯೋತಿ ಸೇರ್ ಹಿಡಿದು ತಿಕ್ಕಣ ಪ್ರಶ್ನೆಗೆ ಏನಾರ ಬತ್ತಿನ ಜೋಯ್ ಸೇರ್ ಜೋಯ್ ಸೇರ್ನ ಬುದ್ಧಿವಂತ ಮಗೆ ಮಾತೆರ್ಲ ಹಾಕ್ಲೇನ್ ಭರ್ಜರಿ ಕಾಮಿಡಿ ತೆಲಿಕೆದ ಕಡಲ್ಡು ಮೂರ್ಖಾಯರ್. ಕಾಮಿಡಿ. Comedy premier league. ಈ ಅಲ್ಪದೊಂದು ಆದಾರ್ಬಿಡಿ ಉಲೇ ಬಲಿ ಇರ್ ದಾಗ್ ಇಂಚಾನ್ ಪಾರು ದಾಗ್ ಅವಳು ನೆಗರೊಂದಿಲ್ಲ ರೀ ಇದು. ಎಂಕ್ ಬಲಿಮೇಡ್ ಇಂಟ್ರೆಸ್ಟ್ ಇಜ್ಜಿ. ಇರೇಗ್ ಇಂಟ್ರೆಸ್ಟ್ ಇತ್ತಿನ ಇಡೇಗೆ ಎಂಕಿಲೆ ತುಂಬ ಆಪಿ ಅಡಗಿ ಒರಿಯೋ ಹೋಗ್ನದ. ಅಂಚವದ ಪಾತ್ಯರ್ಚು ಮಾರ ಮೂಲು ಬಲಿಮೆದಾರ ಗೆಡ್ಡೆ ಪುದರ್ ಉಂಡು ಅರ್ನ ವಿಶೇಷ ದಾದ ಗೊತ್ತುಂಡ. ಅರೆ ರಡ್ಡು ಮಂಡಂಡ ದಾದ ರಡ್ಡು ಮಂಡದ ಎರಬೈ ದಕ್ಕಲನ ಅಂಚತ್ತು ಅರಣ ಭಯಂಕರ ವಿಶೇಷ ಉಂಡು. ನಿನ್ನ ಅವು ತೂದು ಪನ್ಪೇರ ಮೋನೆ ತೂದು ಬಲಿಮೆ ಪನ್ಪೇರು ಒಡೆ ಮುಟ್ಟ ವಿಶೇಷ ಅರ್ನ ದಾದ ಬಂಡ ಈ ಬಲಿಮೆದಾರುಲ್ಲೇರತ ಅರ್ನ ಅಮ್ಮೇಡ ಪಾತ್ಯಡುವೇರು ಆ ಸೈದಿನಾರುಡ ಅಂದ ಯಾನೊಂದೇನು ಮಾತ ನಂಬುನೇ ನಂಬಡೆ ನಂಬುದಿನ ಬುಡ್ಪಿನ ಹೇಳತ್ತು. ಬಾಲೆ ಚೋಮ ಕುಲೆ ಕುಲು ಪೂರ ಪೋಯ ನಂಬೆ ಉಲ್ಲನ ಕುರಿ ನೀರು ತೇಪು. ಒಡೆಗೆ ಎಂಕುಲು ಕುಲೆ ಕುಲ ಎಂಕುಲು ಜನ ಕುಲತ ಎಂಕುಲು ಪ್ರಶ್ನೆ ದಿವರ ಬೈದಿನ್. ಪ್ರಶ್ನೆ ದಿವರ ಬೈದಿನ್ ಅಪ್ಪಂಡು ಅಲ್ಪ ದೀದು ಪೋಲೆ ಮಾಂಡ ಸಮಸ್ಯೆ ದೇವೈತಿಂದ ಅಯ್ಯ. ಆ ಜನ ಪೆದಮ್ಮ ಅಂದ ಮಾರೆ ಅಂದವಿ ಎಂಕುಲು ಅರುಣನ ಜನ. ಏರ್ನ ಅರುಣನ ಅರುಣ ನಾಡು ವರುಣ ನಾಡು ಮೂಲ ಇಂಪ್ಲುಯೆನ್ಸ್ ಆಗತ್ತೆಜ್ಜಿ ಪಪ್ಪ ಮಿನಿ ಇಷ್ಟೆಜ್ಜಿ ಪಪ್ಪ ಗೌಪುರ ಏರೆಗೆ ರಮ ಬೀಸ್ ರೋಡ್ಗೆ ಅವಿಯರು ಅವ ಅರುಣನ ಪಪ್ಪ. ಅರುಣನ ಪಪ್ಪನ ಯಾಂದೆ ಎಲೆತ್ತು ಕಣಪೆ ಮಾರ ಆಯ್ನೆ ಒಡೆಯಲ್ಲ ಎಲೆತ್ತು ಕೊನಪುಜಿ ಯಾಂದೆ ಎಲೆತ್ತು ಕಣಪು ಆ ಪರಬನು ಅಂಚ ತತ್ತ ಎಂಕುಲು ಸಮಸ್ಯೆ ಇತ್ತು ನಂಚ ಸಮಸ್ಯೆ ಆತ ಅಂದಂದು ಒಂದು ದಾನೆ ಎಂಕುಲು ಕಲಾವಿದರು. ಓ ಆ ಕಲಾವಿದರಾ ಕಲಾವಿದರ್ ಬಂಡ ಇಂಕ ಬಾರಿ ನಾಟಕ ದಾಖಲೆ ಎಂಕುಲು ನಾಟಕ ದಾಖಲ ಆ ದಾನೆ ಸಮಸ್ಯೆ ತಾತ ಸಮಸ್ಯೆ ದಾದ ಬಂಡ ಎಂಕುಲು ಮಸ್ತ್ ಕಾಂಪಿಟೇಷನ್ ಮಾತ ಪೋಪ ವಿ ಫೋರ್ the ಮಾತ ಕಾಂಪಿಟೇಷನ್ ಮಾತ ಪೋಯ ಐಕ್ ಪೋತಾರ. ಆ ಎಂಕುಲು ಲೀಗ್ 5 ಮ್ಯಾಚ್ ಲ ವಿನ್ ಆಪ ಅಂಡ ಫೈನಲ್ ಬಂದಾಗ ಎಂಕುಲಿಗೆ ಥರ್ಡ್ ಪ್ರೈಸ್ ಮಾತ. ಓ ದೇವಾ ಅಂದೇಟ ದಾದನ ಡೋಂಗ್ ಇಪ್ಪಡತ ವಕ್ರ ದೃಷ್ಟಿ ಉಂಡೈ ಅಂಜೆ ಎಂಕುಲು ಕೇಂದ್ರ ಬೈತಿನ್ ದಾದ ಸಮಸ್ಯೆ ಬಂದು ಅಂಜೆ ಎಂಕಲ ಕಾನ್ಸೆಪ್ಟ್ ಮಾತ ಮಾತೆರೆಗ ಖುಷಿ ಆಪುನು ಆಂಕರ್ ಬರಿಕಲೆ ತುವನ್ಪೆ ಈ ಸತಿ ನಿಕ್ಕುಲೇ ಗೋರ್ ನೀನು ಅಕ್ಕೇರಿಗೆ ಅನಗ ಏರೇರ್ ಕೊಟ್ಟು ಬತ್ತದ ಗರ್ತು ಗೋರ್ದು ಕೊನು ಐಕ್ ಎಂಗಳಿಗೆ ಏನ್ರ ಇದೀನಿ ಪಪ್ಪ ಯಾನ್ ಸುರು ಮನ್ಪೆ ಪಪ್ಪ ನಿಖಲ್ನ ತಂಡದ ಪುದರ್ ದಾದ ಫ್ರೆಂಡ್ಸ್ ಮಂಗಳೂರು ಎಂಚ ಫ್ರೆಂಡ್ಸ್ ಮಂಗಳೂರು ಪಾಪ ದಾದಮೆ ಯಾನ್ ಮಗಳೇ ತೂತ ಪಾಪ ಓಲ್ ಮೆ ತೂತಿನಿ ಅವು ಟ್ಯೂಬ್ ಟ್ಯೂಬ್ ಓ ಸೈಕಲ್ ಟ್ಯೂಬ್ ಆತ ಆತ ಅವು ಕಾಮಿಕ್ ದಾಕುಲು ಅಪ್ಪ ಕಾಮಿಕ್ ದಾಕುಲು. ಓ ನಿಕ್ಕುಲಿತ ಕಾಮಿಕ್ ದಾಕುಲ ಓ ದೇವ ನಿಖಲ ಗುರ್ತ ತಿಕ್ಕುಜಿ ಬಕ ಗುರ್ತ ತಿಕ್ಕದಕ ಇರ್ನ ಬೊನ್ನೆ ರಕ್ತ ದರತಿ ಏ ಬೊನ್ನೆತ್ತು ಅಮ್ಮೇರ್ ಕೊಡ್ತಿನ ಭಸ್ಮ ಅವು ನಿಖಲ ತಂಡದ ಪುದರ್ ದಾದ ಬಂಡಾರು ಫ್ರೆಂಡ್ಸ್ ಮಂಗಳೂರು ಈ ಪುದಾರ್ ನಿಕುಲ್ ರೈಸ್ ಸುಜಾರ್ ಪುದಾರ್ ಚೇಂಜ್ ಮನ್ಪೊಟ್ಟು ಇನ್ನು ಇರ್ದು ಒಂದು ಪುದಾರ್ ದಿಲೆ ಫ್ರೆಂಡ್ಸ್ ಪಾನೆ ಮಂಗಳೂರು ಬಂದ ಈ ಸತಿ ಥರ್ಡ್ ಲೆಜ್ಜಿ ಪಾನೆರ್ದ ಸುದೇನೆ ಗತ್ತಿನ ಮಗ ಆಯ್ತು ಅದನ್ನ ಮುನ್ಕಿ ಸರಿ ಇತ್ತ ಪ್ರಶ್ನೆ ಕೇಂದ್ರ ಬೈದಿನ ತಾ ಪ್ರಶ್ನೆ ದೀಪವಾ. ಹ್ಮ್ ಓ ಮರ್ಲ ಒಡೆ ಮರ್ಲೇರ್ ನಡೆಯಲೆ ತೊಂಬೈದಮ್ಮ ಸದ್ದು ಅವಕನ ಇಜ್ಜಿ ಎಂಜಿನ ಸಿದ್ದು ಸಿದ್ದೊತ್ತು ಬಾಲೆ ಗುತ್ತು ಅಡ್ಡಬ್ಬೆ ಜಾತಿದ ಎಂಕು ಗುತ್ತರ ಬಂದಿ ನಾವು ಅತ್ತು ಎಂಚೆಂಚಿನ ಮಾಟ ಮಂತ್ರ ಮಂತ್ರದ ಏರೇನೇರೇನು ಲಾಗಾಡಿ ದೊಪ್ಪ ಮೇನ್ ಒಂದು ದೊಪ್ಪರ ಅಪ್ಪ ಜಾತಿ ಇಂದ ಅವ್ಳು ಬರಿಟ್ ಪೋತು ಭಾರತ ಉದು ಬಚ್ಚಿ ಪೋ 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 ಪೋ. ಆ ಇತ್ತ ಪ್ರಶ್ನೆ ಅತ್ತ. ಸರಿ ಕಾಸು ಮತ ಬಕ್ಕತೆ ಓ ಒಂದು ಪಾರ್ದಾರ ಪಾರ್ದಾರ ಆ ಜನಕ್ಕೆ ನಾದನ ಮೇ ಸತ್ಯ ಪಲ್ಲೆ ಪಾರ್ದಾರ ಇದ್ದಾರ ಎನ್ನ ಅಮ್ಮೇರ್ ಬಾಯಿ ಬುಡ್ಪಿನ ತುಂಬ ನಿಕುಲ್ ಬಗ್ಲೋಡು ಅಂದಂದು ಬನ್ನಕ 90 ಪಾರ್ದ ಗ್ರಿಪ್ಪುಗು ನಿಕುಲ್ ಓಡಿ ವೈನ್ ಸೊಪ್ಪು ಬೈತಿನ ಮಾರಾಯ ಅಂಚ ತವಲನ್ ಡಬ್ಬೆ ತೋ ಜೈ ಕಾಸು ಪಾರ್ದಾರ ಕೆನ್ನಿ ಹಾ ಪಾರ್ದ ಇಡಲಿ ಐಕ್ಯ ಪಾರ್ವಡ್ ಬಂದಿಜ್ಜಿ ಕೈಟ್ ಕೊರ್ಲಿ ದಾದ ಮಾರ ಯಾನ್ ಅವಳು ಪರಕೆದ ಡಬ್ಬಿ ದೀತಿನ ಹತ್ತು ಕಾಯಿನ್ ಬಾಕ್ಸ್ ದೀತಿನ ಹತ್ತು ಮೇನ 1 ರೂಪಾಯಿ ಅಂಡಲ್ಲ ಅವು ಈ ವಾಸರ್ ಕೊಡ್ತಾ ತಮ್ಮ ನಿಕ್ಕಲ್ನ ನೆಟ್ಟು ಒಂಜಿ ಪೊಣ್ಣು ತೋಜೊಂಡುಂದತ್ತ ಮೂಲು ಮೂಲೊಂಜಿ ಪೊಣ್ಣು ತೋಜೊಂದುಂಡು. ಎಂಕ್ ಪೊಣ್ಣು ತೋಜಾಲು. ಎಂಕೆ ತೋಜಿ ಬೊಕ ನಿಕ್ಕೊಲ್ತು ತೋಜಿ. ನಿಕ್ಕಲ್ನ ತಂಡಡೊಂಜಿ ಪೊಣ್ಣು ಮಗಲುಲ್ಲಲ್ಲ, ಪೊಣ್ಣ ಸಂಸಾರ ಉಂಡ ಇಜ್ಜಿ ಅಂಚೆ ಏರ್ಲಿಜ್ಜರು ಉಂಡತ್ತ. ನಿಕ್ಲೆಟೆ ஒரு ಎಡ್ಡೆಡಿತದು ಆ ಪೊಣ್ಣಗ್ ಬಂಜಿ ಬಂದಿದೆ. ಆ ಪೊಣ್ಣು ಕಣ್ಣ ನೀಡು ಬಂಜಿ ನಾಲಾತ. ಕಣ್ಣ ನೀಡು ಇಜ್ಜೆ ಬಂಜಿ ನಾಲಾತಿನಿ. ಓ ತತ್ತನ್ ತತ್ತನ್ ಕಣ್ಣ ನೀಡತ್ತು ಬಂಜಿನ ಆದ ಕಣ್ಣ ನೀರು ಪಾಡೊಂದಿಲ್ಲ. ಆ ಪೊಣ್ಣಗ್ ಬಂಜಿ ಮಂದಿದ್ನ ಏರ್ ಪಂದೆಂಕ ಸತ್ಯ ಬನ್ನೋಡು. ಎನ್ನ ನಾಲಾಯ್ಡು ಯಾನು ಎಡ್ಡೆಡ್ ಬಂದ್ಪ ಎನ್ನ ಅಮ್ಮೇರು ಮಾತ್ರ ದಾನೆ ದಾದೆ ಮೇರೆ ಓ ಮೇರೆ ಆಂಡ ಬಂಜಿ ಮಂತಿದ್ದಿನ ಆಯ್ ದಾನೆ తెలిపుందానే తెలిపుందానే. ಆ ಜನಕ್ಕೆ ಮದುವೆ ಅದು ಎನ್ಮ ವರ್ಷ ಇತ್ತೆ ಮುಟ್ಟನೆ ಬುಡಿದಿ ಬಂಜಿನ ಲಾತು ಜನ. ನನ್ನ ಬೀಟೆಕ್ ಲೆಂಚೆ ಬಂಜಿನ ಲಾಪಿ. ಈ ಸಂಸಾರ ಸಂಸಾರ ಆತ ಜಾ ದಾನೆ ಮರ್ದ ಮಂತ ಜನ ಅಲ್ದೆ ದಾದ ಬಂಡೇರು ಬಲೆಜ್ಜೆ ಬಂಡೇರು. ಓ ಬಲೆಜ್ಜಿ ಬಂಡೇರ ಬಲ ಅತ್ತಿಯೇ ಫಲ ಫಲ. ಓ ಫಲ ಫ್ರೂಟ್ಸ್ ಬಲೆಜ್ಜಿ ಬಂಡೇರತ್ತ. ಡಾಕ್ಟರ್ ನಡೆ ಪೋತಾರ ಯಾನ್ ಪೋತಿಜಿ ಬೊಡತಿ ಪೋತಾರಲ್ಲ. ಆಂಡಲ ಜೋಕುಲ ಇಜ್ಜ ಅವು ಎನ್ನ ಎನ್ನ ಸಮಸ್ಯೆ. ಆ ಸಮಸ್ಯೆ ಅತ್ತ ತಾತಬ ಮಂಜಿ ಮಾಡ ದಾದ ಬಾಬಾ. ಓ ಮಂಜಿ ಮಾಡ್ಪುಂಡು ಮಾಡ ದಾದ ಬಾಬಾ. ಅವು ಮೂಲ ಮಂತ ಚೋಚ್ಪಾರ ಆಪುಜಿ ಮಾ. ಆ ಮೂಜಿ ನಾಲು ಪದ್ರಾಡು ಮಸ್ತ ನಿಕ್ಕುಲು ಮುರಡಿ ಫೈನಲ್ ಪೋಯ ಬಂಡಾರು. ಆ ಫೈನಲ್ ನಿಕ್ಕಲಿಗೆ ಏರೇ ಗಂಡಲ ಸೂತಿಗೆ ಎತ್ತಲ್ಲ ನಾನು ಹೆಂಗಿತ್ತು ಸೂತಿಗ ಎಂಜಿನ ನಮ್ಮೇರು ತೀರ್ಬೋದಿತ್ತೇರು ಅಲ್ಲ. ಆ ಸೂತಿಗೆ ಬತ್ತ ನಿಕ್ಕಲು ಫೈನಲ್ ಪೋಯಿನ ಮೂಜಿನ ಪ್ರೈಸ್ ಬರ್ತೀನಿ ಈರಂಜಿನ ಮಾತೀನಿ ನಮ್ಮೇರು ಮಂಡ ಸಮೆಜ್ಜಿ ಮಾರ ಹೋದು ಬೋದು ಸಂಕ್ರಾಂತಿ ನಾನು ತೀರ್ಬೋತೀನಿ ತೀರ್ಬೋತೀನಿ. ಆಗ ಸಂಕ್ರಾಂತಿ ಅಂಡದಾನೆ ಸಿಂಗೋಡೆ ಅಂಡದಾನೆ ಮಾರ ಪನ್ಪರಿ ಸಂಕ್ರಾಂತಿ ಮಲ್ಲಿಗೆ ಏತ್ರ ರೇಟ್ ಗೊತ್ತುಂಡೆ ಕಟ್ಟು ಅಟ್ಟಿಗೆ ಅಟ್ಟಿಗೆ 2,500 ರೂಪಾಯಿ. ಅರೆ ತುಂಬ ಸೈಯರ ಸಂಕಟ ನಾನು ಕಮ್ಮಿ ಇತ್ತನು ಆಂಡಲ ಎಂಕುಲು ಅರ್ಧ ಪಾರ್ಧ. ಆ ಮಲ್ಲಿಗೆ ಪಾಡ್ಯಾನ ಅರ್ಧ ಎಮ್ ಎಲ್. ಹೌದಾನೆ ಎಮ್ ಎಲ್ ಎಮ್ ಎಲ್ ಎದುರು ಮಲ್ಲಿಗೆ ಪರಿಮಳ ವಾಲಕ್ಕೆ ಮರಣ ಬೈದ್ರಾಗ ಮಾತ ಬಂದ್ಬಿಡಿ ಮಲ್ಲಿಗೆದ ವಾ ಕಮ್ಮೆನ ವಾ ಕಮ್ಮೆನ ಆ ಮಲ್ಲಿಗೆ ಎಮ್ ಎಲ್. ನಿಖಲ್ನ ತಂಡಗುಂಡತ್ತ ಎನ್ನ ಲೆಕ್ಕ ಪ್ರಚಾರ ತೂಪುನಂಡ ನಿಖಲ ತಂಡಗು ಬಾರಿ ಕಣ್ಣುಂಡು ಪಿದೆ ಅಂದೇತ ತಂಡೊಳದ ಕಣ್ಣುಂಡು ನಾವು ಏರಿನ ಬನ್ನಿ ಏರಿನ ಕಣ್ಣು ಎಂಗ್ಲು ಸುರು ಗೊತ್ತಾವು. ಸರಿ ಆಮೇಲೆ ನಂಜುಂಡು ಉದಾರ ಪನ್ನೋಡಿಗೆ ಪನ್ಪಿನತ್ತೆ ಆಡು ಆಯ ಇತ್ತ ಈ ವೇಳೆಡು ಗುಡ್ಡೆಡು ನೆಲ್ಲಿ ಬೆಜ್ಜ ಒಂದುಲ್ಲೆ ತುಣಿಲೆಲ್ಲಿ ಕೊಟ್ಟೆ ತುಣಿಲೆಲ್ಲಿ ಕೊಟ್ಟೆ ಅತ್ಯ ಎದುಡು ಬಾರಿ ಎಡ್ಡೆಡುಲೆ ಮಾರೆ ಅರಾದು ಬತ್ತದು ನಿಕುಲೇ ವಿನ್ನು ನಿಕುಲೇ ವಿನ್ನು ಪನ್ಪೆ ಮಾರೆ ಆಯನ ಈ ನಮ್ನಿ ಪೇದಂಬ ಆ ಎತ್ತು ಪನ್ಪಿನ ಕೇಳ ಯಾನೊಂಚೂರು ಗುಡ್ಡೆಡ್ ನೆಲ್ಲಿ ಎತ್ತು ಒಂದು ನಿಕ್ಕಲ ತಂಡಗು ಒಂಜಿ ಕಣ್ಣುಂಡು ದೃಷ್ಟಿ ಉಂಡು ಅವ್ ಏರ್ ನನ್ನ ಪನ್ಲೆ ಒಂದು ಕೇಂದ್ರ ಪನ್ಲೆ. ಆಮೇಲೆ ಕುಡೊಂಜಿ ವ್ಯಕ್ತಿ ಅವು ಏರ್ ಬಂದು ಪನ್ನೋಡು ಆವ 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 ಲ ಲ ಲ ಲ ಲ ಲ ಅರೆ ಲಕ್ಷ್ಮಣನ್ನೇ ಲೆಕ್ಕ ಮಾತ ಕಾರಣ ಆರೆ ಆರೆ ಎಡ್ಡೆ ಜನ ಅಂಚ ಮಾತ ಇನ್ನೂ ನಾರು ಹತ್ತು ಅರೆ ಆಚೆ ಮಾತಾ ಟೀಮು ಫೈನಲ್ ಬರೋಡು ಅಂತ. ಓ ಮಾರಿ ಯಾನ್ ಲಾಲ ಬಂದು ಖಾಲಿ ಆಲಪ್ಪನೆ ಬಂದ ಲಕ್ಷ್ಮಣ ಬಂದು ಪುದರ್ ದತ್ತು ಬಂಡೆ ನಮ್ಮ ಡ್ಯಾಮ್ ಯಾರನ್ನ ಪುದರ್ ಬಂದು ನಾಚಿಗೆಟ್ಟವ ಈ ನಿಖಿಲ ಐತೆ ತಂಡಗು ಒಂಜಿ ದೃಷ್ಟಿ ಉಂಟು. ದೃಷ್ಟಿ ಅತೆ ಅಂದು ದೃಷ್ಟಿ ಉಂಟು. ಬಲ ಚೋಮ ಓ ಮಂಡಲ ಪಾಡು ಮಂಡಲಾನೆ ಆವ್ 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 ಬಾಳೆ ತಿಂಡ ಚಿಪ್ಸ್ ಉಂಡೆ ಇಜ್ಜಿ ರಡ್ಡು ಖಾರ ಕಟ್ಟಿಂಡು ಈರ್ ಮಂಡಲ ಪಾಡ್ರೆ ಮಂಡಲ ಆಯ್ ಸೀದೆ ಬಿದೆ ಪೋಯಿ ಆಯ್ ವಿವೇಕ ಮಂಡಲ ಹೋಯಿ. ಹೌದೇ ಅವ್ ಮಂಡಲ ಪಾಡ್ರೆ ಚೋಕನಾರ ನಿಖಲ್ನ ತಂಡೋಡು ಒರಿಯಾಕ ಬಾರಿ ಮೊಲ್ಲ ದೃಷ್ಟಿ ಉಂಟು. ಆ ದೃಷ್ಟಿಯಿಂದ ದೊಪ್ಪು ದೃಷ್ಟಿ ದೆತ್ತಿನ ಕೇತಾಪನು I ಕಮ್ಮೆಪ್ಪ 52 ರೂಪಾಯಿ 52 ರೂಪಾಯಿ ಅಂದು ಎಂಚ ದೊಪ್ಪುನು ಇದೆಲ್ಲಗೆ ಇಲ್ಲಪ್ಪ ಬೇ ಒಂಜಿ ಬ್ಯಾಂಡೇಜ್ ಮಾಡೋದು ಪೋ ಓ ಚೋಕ ಅಂತಾರೆ ಬಲೆ ಬಲೆ ಚೋಮ ಮಂಡಲ ಬುಡ್ಪಲೆ ಬಲೆ. ಯಾವ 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 ಅಲ್ಲ ಮಂಡಲ ತೋಜುಂಡ ಮಂಡಲ ತೋಜು ಬಾಗ ಮಂಡಲ ತೋಜುಂಡು ಬಾಲ ಚೋಮ तेरे पोले, तेरे पोले, ಪೊರ್ಲು ನಲಿಪುವಾರೆ ಚೋಮಾ ಓ ದಾದ ಬಾಬಾ ಅವು ಇತ್ತ ಬುಡುಪಾಯಿನ ದಾದ ಬಂದು ಗೊತ್ತಾನೆ ಮಗ ಇರಿಗೆ ಅವು ನೆಲಮಂಗಲ ನೆಲಮಂಗಲ ಅತ್ತಮ್ಮ ಸಕಲೇಶ್ಪುರ ಅವು ನೆಲಮಂಡಲ ಮಾರಾಯ ಹಾ ಬಾಲೆ ನಿಕ್ಲೆಗ ಅವು ಮಂಡಲ ಎಂಚನ್ ಗೊತ್ತಾಂಡ ತುಕ ಓ ಎಂಚಿನ ಮಂಡಲ ಬುಡ್ಪತಿ ಮಾರ ಬಾಲೆ ಇಡೆಯಲ್ಲ ಅವು ಮಂಡಲನ ಆತು ಸೌತ್ ಆಫ್ರಿಕಾದ ನೆಲ್ಸನ್ ಮಂಡಲ ನನ್ಗೆ ಗೊತ್ತಾಗ್ಲಿಲ್ಲ ಬಾಲೆ ಸೋಕಾತಿದೆ ಓ ಮುರಾನಿದೆ ಅವಲಿ ಬಾಲೆ ಹಾ ತುಕ ಇಂಚ ಬಾಲೆ ಮಂಡಲ ಬೋಲೆ ಮಂಡಲ ಬೋಲೆ ಜಂಕುಲ್ ಬೆಳಕು ಗೋಪ ಮಾರಿ ಬೆಳಕು ಗತ್ತು ಆ ಸೌತ್ ಆಫ್ರಿಕಾದ ಒಂಜಿ ನೆಲ್ಸನ್ ಮಂಡಲ ಬುಡ್ಪದ ಜನ ಆಯ್ನ ತಿಗಲಿ ಉಂತಲೆ ಬೋಲೆ ಹಾ ಹಾ ಹೊಯ್ ಓಡೆ ಪೆತ್ತ ಪೊಕ್ಕಿಲ್ಲಕ ಪೊಕ್ಕಿದ್ದೀನಿ ಪಿಲಬಲೆ ಹಂಗಿ ತಪ್ಪಿ ಹಂಗಿ ತಪ್ಪಿ ಹಂಗಿ ತಪ್ಪಡೆ ಹಂಗಿ ತಪ್ಪು ಮಂಡಲ ಒಬ್ಬರ ಕಾಲಿ ಮೈ ಯಾವುದು ಹಂಗಿ ತಪ್ಪು ಅವು ಕಲೆಯರ ಪೋಣ ದೊಪ್ಪಡು ಮಾರೆ ದೊಪ್ಪ ದಪ್ಪು ಇಂದು ದ್ಯಾಗ್ ಬಂದು ಪಾಡ್ದ ಮಾರಾಯಿ ದಯಂದು ಪಾಡ್ದ ಎಂಚಿನ ಮಾರ they ಪಾಡ್ದಯ ಅತೊಂದೇನು ಎಂಜಿನಕ್ಕೆ ಬಂದು ಪಾಡ್ದ ಅವು ನಿರ್ಕಜ ಬರ್ರೆ ಬಲ್ಲಿಂದ ಓ ಅಂಗಿ ನಿರ್ಕಜ ಬರ್ರೆ ಬಲ್ಲಿಂದ ನಿರ್ಕಜ ಅತ್ತಮ್ಮ ನೆಟ್ ಕಜಾರಿತ ಎನ್ಮ ಮುಡಿ ಪಾಸಾಪು ಎಂಚಿನಕ್ಕೆ ಪಾಡ್ದ ಮಾರ ಐದು ದಿನಕ್ಕೆ ಖಾಲಿ ಮೇಟೆ ಬೈದೋಲಿ ಅತ್ತ ಒಂದು ಅಂಗಡಿ ಒಂದು ಬನಿಯಂಡು ಮಾತ್ರ ಈ ತೊಟ್ಟೆ ಪ್ಯಾಂಟ್ಲ ದಪ್ಪರುಂಡ ಪ್ಯಾಂಟ್ಲ ದೊಪ್ಪರೆತ್ತು ನಿನ್ನ ಬನಿಯಂಡೇ ನಮ್ನೆ ಹೊಟ್ಟೆ ಉಂಡು ಮಾರ ನನ್ನ ಐತಿಯೇ ತೊಟ್ಟೆ ಓ ದೇವ ಆ ಮಂಡಲದೊಲೆ ಬಲೆ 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 ಚೋಮ ಕುಲ್ಲೆ ಬೇ ಕುಲ್ಲೆ ಬೇ ಚೆಕ್ ಓಲು ಪುಲ್ಲೆ ಕಂಡೆ ಗುಡ್ಡೆಡು ಕುಲ್ದಿನ ಮಾರೆ ಲಕ್ಲೆ ಅಂಚತ್ತು ಸರಿ ಕುಲ್ಲೆ ಇಂಚ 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 ಹಾ ಇಂಚ ಕುಲ್ಲಿ ಹಾ ಮೊಣಕಾಲು ಪಾಡಿ ಇರುತ್ತಾ ಬಾಲೆ ಲಿಂಬೆ ಪುಲಿ ಕೊರು ಹಾ ರಡ್ಡೆನ್ ಕೊಡ್ತು ಪುಕ ಪೂರ ಲಿಂಬೆ ಪುಲಿ ಕೊರು ರಡ್ಡು ಪಡ ಆಯ್ತಲ್ಲ ಬರೋ ಅದನ್ನು ಸೂರ್ಯ ಒಂದು ಅಲ್ಲ ಗಾಡಿ ಆಯುಧ ಪೂಜೆ ಅಂಡ್ ಗಾಡಿ ತುಂಪಾಡು ಬಾಲೆ ಚೋಮ ಬಾಬಾ ಟಾಪಿ ಕೊರಂಬೆ ಟಾಪಿ ಅತ್ತು ಮೇಸ್ತ್ರಿ ಬಂದು ಗೊತ್ತಾರ ಬಲ್ಲಿ ಟಾಪಿ ತಾಯಿ ಬಜಿ ಪಾಪಿ ಬಾಲೆಗೆ ಅರ್ಥ ಬಜಿ ಚೋಮ ಆ ಬುರ್ನಾಸ್ ಕೊರು ಬುರ್ನಾಸ್ ಅತ್ತ ಎನ್ನ ಬೈರಸ್ ಕೊರು ಸೋ ದೇವಾ ಬಾಲೆ ಅಕೆರಿ ಅವನು ಬತ್ತನು ನನ್ನ ಪ್ರೇತ ಉಚ್ಚಾಟನೆ ಮನ್ಪುನು ಇಂದ ಒಂಜಿ ಚಟ್ಟಿ ಸಿಮೆಂಟ್ ಕಲಪು ಓ ಸಿಮೆಂಟ್ ಅತ್ತ ಸಿಮೆಂಟ್ ಕಲಪ ರಿಂಗ್ ಬೇಸ್ನಕುಲ ಸಿಮೆಂಟ್ ಅತ್ತು ಅವು ಭಸ್ಮ ಕಲಪು ಬಂಡಿನ ಹಾ ಕೊರು ಭಸ್ಮ ಕೊರು ಕೊರು ಆಡಯ್ಯ ಏತ್ ಸಲ ಪಂತ ಈ ಭಸ್ಮದ ತೊಟ್ಟೇನು ಪೂರ ಓಪನ್ ಮಂತ ದೀಪೋಚಿ ಅವು ಗಾಲೆ ಬರ್ಸೋ ಪೂರ ಗಟ್ಟಿ ಆಪು ಅಲ್ಲ ಇತ್ತ ಗಟ್ಟಿ ಆತು ಯಾನು ಭಸ್ಮದ ತೊಟ್ಟೆ ಬಂದ ಕುರುಬಾಕಿಲ್ಲ ಚಿಲ್ಕೋ ಕಾಯ್ಬಾರ್ದು ಒಂದು ಎಲಿಪ್ಯಾಡಮ್ಮ ಎಲಿಪ್ಯಾಡ್ ಚಪ್ಪಾರ ಒಂದು ಒಂದು ಎಲೆಲ್ಲೇ ಜೋಕ್ಲೆ ನೀಂದರೆ ಸ್ವಿಮ್ಮಿಂಗ್ ಪೂಲ್ ನಿಮ್ಮಿದ್ರೆ ಎನ್ನ ವೇಷಭೂಷಣ ಬೇವು ಇರ್ ನಮ್ಮೇರಿದ್ದಾರೆ ಕೇರಳದ ಮದಿಮಲ್ಲ ಕತೆ ಮದಿಮಲ್ ಅತ್ತಮ್ಮ ಪೊದುವಲ್ಲ ಐಂಚ ಮನ್ಪೋರ್ ನಿಕಲ್ ಹಾ ಬರೋ ಕುಲ್ಲೇನೊಂಜಿ ಬೇಗ ಉಚ್ಚಟನೆ ಮನ್ಪ್ಲೆ ಪೊರ್ತ ಏಯ್ ಎಂಡ ಮರಲ ಕಟ್ಟೊಚ್ಚಿ ಓಲಿತ್ತನಲ್ಲ ಈ ಜೋಕುಲ ಮೈ ಬಿಡ್ತು ಪೋಡು ಬಲ ಬಲ ಎಂಡ ಮರ ಬಜಿ ದೆತ್ತು ಪಾಡ್ನೆ ಬಲ ಅಂಚ ಬಲ ಬಲ ಪಣ್ಣ ಬರ್ಪುಣ ಇಂಚ ಬರಡು ಅಪ ರಪ್ಪ ಬರ್ಪುಣ ಎಂಚ ಓಡೆಮೆ ಪ್ರೇತನ ಉಚ್ಚಾಟನೆ ಲೆಪ್ಪುನ ಅತ್ತು ಮದ್ರಂಗಿದ ಪಾಟಿ ಲೆಪ್ಪುನ ಮಾರ ಸರಿ ನೆಕ್ಸ್ಟ್ ಮ್ಯಾಚ್ ಇಡು ಬತ್ತೀನಿ ಟೀಮ್ ಪಂಡ comedy premier league the ಸುರುಡ್ ದಿಂಚಲ ತೆಲಿಪ ಒಂದು ಬತ್ತಿನ ಟೀಮ್ ಮುನೀಶ್ ಕುಡ್ಲ ಕುಸಲ್ ಇಡೀ ದಿನ ಸಂಶಯ ಡುಪುನ ಕಂಡನಿ ಕಂಡನಿನ ಟಾರ್ಚರ್ ತಡಯರ ತೀರುಜಿ ಪಂದು ಕಂಡನಿ ಜೆತುದುಪುನ ಪೊರ್ತುಡು ವಿಷ ಪರ್ದು ಸೈಕಾ ಪಂದು ಪಿದಡ್ನ ಬುಡಿದಿ ಗಮ್ಮತ್ ತೆಲಿಪಾಯರು ರಡ್ಡು ಜನಲ ಜೆತುದುಪ್ಪುನ ಪೊರ್ತುಡು ಕಂಡರ ಬತ್ತೇರು ರಡ್ಡು ಜನ ಕಲ್ವೇರು ರಡೇ ಜನ ಕಲ್ವೇರು. ಸೊ ಸುರು ಕಂಡರ ಬತ್ತಿನಿ ನಮಕೇಂದೇನ್ ದೀತಿನಿ ಬಂದು ಅವೇನು ಗುಟು ಗುಟು ಪರಿಯೇ ಬೊಕ ಅಕ್ಲಿಗೆ ದಾದ ಆಂಡ ಇಜ್ಜ ಗೊತ್ತುಜಿ ಆಂಡ ಪ್ರೇಕ್ಷಕರಿಗೆ ಬಂಜಿ ನಿಲ್ಕೆ ತೆಲಿಕೆ ದಿಕ್ಕನ್. ಓ ದೇವರೇ, ಇದೇನು ಸೈತ ನೀರಿಗೆ ನೆಮ್ಮದಿ ಐತೆ ಉಂದಲೆ ಯಾನುಂಡತೆ ಆ ಫ್ಯಾನ್ ಗೆ ಬಲ್ಲಬಾರ್ದು ಸೈಪೆ ಬಲ್ಲಬಾರ್ದು ಸೈತರ ಕೇರುವೆ ನಾನು ಬಲ್ಲಬಾರ್ದು ಬೇತೊಯ್ಕಂಡ ಪೋದು ಸೈಲ ಬಲ್ಲಬಾರ್ದು ಸೈತರನ ಕೇರ್ಪಾರತೆ ಅವನ ಉಂದಲೆ ಯಾನು ಗುವೆಲಗಳಾಗಿವೆ ಗುವೆಲಗಳಾಗಿ ಗುವೆಲಗಳಾಗಿ ಸೈಲ ಈ ಸೈತನ ನೆಂಗೆ ನೆಮ್ಮದಿ ಅಲ್ಲಿ ಸೈಪಲ್ ಸೈಪಲ್ ಅಂತ ಒಂಜಿ 100 ಸರ್ತಿ ಅಂಟು ಬನ್ನಿ ಇಡೇ ಮುಟ್ಟ ಸೈತಿದ್ಯಲ್ಲ ಬೇತೇರಂಡ 10 ಸರ್ತಿ ಸೈದಾತು ಸೈಪು ಆ ಸೈಪೆಂದ ಬಂದು ಪೋತಾಳು ಸೈತದ ಬರಪನ ಬೊರ್ಲು ತುಲಿಗೆ ನಾನು ಸೈತ ಜನ ಯಾನೆಲ್ಲೇ ಸೈಪೆ ಬೊಕ ಮಲ್ಲ ಜನ ತಲಕ ಸೈಯರ ಬಂದು ಪೋಯ ಅವಳು ಗುವೆಲ್ದವಳು ಜನ ಇಜ್ಜಿಂದು ಅತಿ ಸೈಯರ ಪೋಪುನಲಕ್ ಗುವೆಲ್ ಸ್ವಲ್ಪ ಜನದೈ ಆ ಗುವೆಲ್ ಆಗಿ ಇವಾಗ ಮಿತ್ತು ಮಾಡ್ರಿ ನಮ್ಮೆ ಅರ್ಪೇನಾ ಈ ಕಂಡು ನಿನ್ನ ಅಮ್ಮೇರು ಹೊಂತೀರ್ಬೆ ನನ್ನ ಮಗಕ್ಕೆ ದಾದಾಣ ನೀ ಬೇಲೆ ಮಿನಿ ಮಲ್ತು ಕೊರ್ಲಿ ಅಂದು ಅರ್ನ ಪಾತೇರ್ಗು ಮರ್ಯಾದೆ ಕೊರ್ದು ನೀನು ನಾನು ಕಂಡೇರೆ ಅಂತ ಬೇಲೆಗೆಲ್ಲ ತುಂಬ ಇದ್ದೀನಿ ಇನ್ನು ಎಕ್ಕು ತುಂಬುದಲ್ಲ ಕಂಡದಾನ ಪುಣ್ಯಾತ್ಮ ಕಂಡದೇನೆ ತುಂಬ ಕಂಡದಾನ ನಾನು ಎಲ್ಲೇ ಪುನಃ ಶಾಲೆ ಬಣ್ಣ ಕಂಡಿದೆ ಅದು ಕಂಡದಾನೆ ಪೆನ್ಸಿಲ್ ಬರ ಕಂಡಿದೆ ಪೆನ್ಸಿಲ್ ಕಂಡು ಮಲ್ಲ ಸಂಗತಿ ಅಂದ್ರೆ ಅಂಚೆ ಯಾನ್ಲ ಕಂಡದೆ ಪೆನ್ಸಿಲ್ ಪೆನ್ಸಿಲ್ ಎತ್ತ ಮಲ್ಲದಾದನ್ಲ ಕಂಡದಾನ ಮಲ್ಲವ ಅಡಿಕೋಲ್ ಕಂಡಿದೆ ಅಡಿಕೋಲ್ ಬ್ಯಾಂಕ್ ಚಿನ್ನ ಬಂಗಾರದ ಅಂಗಡಿ ಅಂಚೆ ಮಿನಿ ಮಲಮಲ್ಲ ದಾದನ್ಲ ಲಕ್ಕ ಓ ಮಲಮಲ್ಲ ಕಂಡದ ಯಾ ಮಲ್ಲಮಲ್ಲ ಕಂಡನ ಒಯ್ಯೋಟ ಆವಂದನ್ನ ಯಾನೇರ ಮಲಮಲ್ಲ ಕಂಡಿರಬಹುದು ಮರ್ಯಾದೆ పోతుడు పోతున్నా ಯಾ ನೀರಿನ ಲೆಕ್ಕ ಮಲ್ಲ ಕಂಡಿರ పోయిన వారు జిల్లడి పోదంಚ ಪೂರ ಬಾಕಿಲು ಓಪನ್ ಇತ್ತು ಉಲೇಪೆ పోతున్నక తూపే మరే మల్లవు దాలచ్చు ಇಂಚ ತೂನಕ ಮಲ್ಲೊಂದು ಕಡಪಿ ಅಲ್ಲಿತ್ತಂడి ಕಡಪಿ ಅಲ್ಲ ಎಂಕು ತೋಜಿನ ಅತ್ತ ನಾನು ಇನ್ನು ಕಂಡು ಮೆಲ್ಲ ಪೊಕ್ಕ ಇರೋದಿಯೇ ಅತ್ತ ಸಾವತ ತೆರ್ಪೇರ ಆಗ್ತೈತ ಬೊಕ್ಕ ನಾನು ಇಲ್ಲ ಅಲ್ದಕ್ಕಲ್ಲ ಬಂದನ ನನ್ನ ಚೂರು ಬುಕ್ಕೇರ್ಲು ಬರ್ತಿರಲಿ ಹೌದಟ್ಲು ಏರು ಮಾರ ಈ ರಾತ್ರಿ ಫೋನ್ ಮಾಡ್ಕೊಂಡು ಬರ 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 ಹಲೋ ಏರು ಯಾಪ ಅದಾಯ್ನಿ ಹಾ ನಾನು ಬರ್ಪೆ ಬರ್ಪೆ ಹಾವು ಹಾವು ಹಾ ಸರಿ ಸರಿ ಓ ರಾಮ ಏನಣ್ಣ ಯವ್ವ ದಾದಿ ಬಾವಿ ತೀರ್ ಪೋಯಿರ್ಗೆ ಇಂಚಿನ ಅವಸ್ಥೆ ಮಾರೆ ಈ ಪೊರ್ತುಡೆ ಆವಡ ಮಾರೆ ಅಂತು ಮಾರೆ ಪೋಯ್ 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 ನಮ್ಮ ಪೋಯ್ ಓಡಿ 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 ಓಪು ನೋಡಿ ಪೋಯ್ ಮಾರೆ ನನ್ನ ಬತ್ತದ ನಾನು ಕಂಡೋಡಿ ಕಂಡೋಡಿ ನನ್ನ ಕಣಂದೆ ಕಂಡಂದೆ ವಾರ ಅಭಿಜಿಂಬೆ ನನ್ನ ಭಾವನ ಸಾವು ಜೈಗೆ ಖರ್ಚಿಂಜೆ ನನ್ನ ಕಂಡದೆ ಅವಡು ನಾನು ಈ ಮೂಲೆಂತು ಸಾವು ಮಾರೆ ಹಲೋ ಅಪ್ಪ ಅದಾಯ್ನಿ ಓದೇವ್ವ ಹಾ ನಾನು ಅದು ಅರ್ಬೆ ಬಿದ್ದಾಡೆ ಬಿದ್ದಾಡೆ ನಾನು ಡ್ಯೂಟಿ ಇಡಲ್ಲ ನಾನು ಓ ರಾಮ ದಾದಾಗೆ ಒಂಜಿ ದೇವೇರ್ನ ಒಂಜಿ ಪರೀಕ್ಷೆ ತುಲಗೆ ಒಂಜೇ ದಿನ ರಡ್ಡು ರಡ್ಡು ಪರೀಕ್ಷೆ ರಡ್ಡು ಪರೀಕ್ಷೆ ಪರೀಕ್ಷೆನಾ ಪರೀಕ್ಷೆ ಒಂಜಿ ದೇವೇರ್ ಒಂಜಿ ಇಲ್ಲ ರಡ್ಡು ಮರಣ ಒಂಜೇ ದಿನೊಟ್ಟು ಏರಿಗೆ ತೀರ್ವಣ್ಣೇರು ಓ ದೇವ ಏರಿಗೆ ಎನ್ನ ಮೆಗ್ದಿನ ಗಂಡನ ತೀರ್ವಾಯಲಿ ಎನ್ನ ಮೆಗ್ದಿನ ಗಂಡನ ತೀರ್ವಾಯರಪ್ಪ ಓ ದೇವ ಓ ಎಕಡೆ ಏರು ತೀರ್ವೈನಿ ಎಕಡೆ ಬಾವಿ ಇತ್ತೇರು ತೀರ್ವೈನಿ ಮೆಗ್ದಿನ ಗಂಡನಿ ರಡ್ಡುಲ ಒಂಜತ್ತ ಮರ ರಡ್ಡುಲ ಒಂಜನ್ನ ಒಂಜೇ ಮರನ ರಡ್ಡು ಜನ ಕಾಲ್ ಮಲ್ತ ಬಣ್ಣ ಅಂದ ಕುಡ್ಲ ಕುಸಲ್ದ ಎದುರುದ ಮ್ಯಾಚ್ ಗೊಬ್ಬಿನಿ ನಮ್ಮ ಎವರ್ ಗ್ರೀನ್ ಸಾಕ್ಷಿ ಟೀಮ್ ಪರ್ಪಿನ ಬುಡ್ಪುನ ಶಿಬಿರೋಗು ರಡ್ಡು ಜನ ರಣಕುಡಿಲ್ನಕುಲು ಬತ್ತೆ ರಣಕುಡಿಕುಲು ಪಂಡ ಗೊತ್ತುಡ ಅವಲು ಮೂಲು ಬೂರೊಂದು ಪೇರು ತೋಡು ಡಲ್ಪ ಉಲ್ಲಕೊಂದು ಪೇರು ಅಕ್ಲೆಗೆ ನಮ್ಮ ರಣಕುಡಿಕುಲು ಅಂತ ಅನ್ಪುನ್. ಓಕೆ, ಸೊ ಶಿಬಿರೋಡು ಮೇಡಮ್ನು ಒಟ್ರಾಸಿ ಬೆಂಡ್ ದೆತ್ತೇರು ಕಂಡನನು ಶಿಬಿರೋಗು ಬುಡರೆ ಬತ್ತಿನ ಬೊಡೆದಿ ಕಂಡನಿನ ಒಂಜಿ ಸು ವಾಸನೆದ ಡುಯೆಟ್ ಸಾಂಗ್ಲ ಬಂಡೇರು ಮುಕುಲ ಒಟ್ಟುಗು ಅಪಗಪಗ ಬರೋಂದಿತ್ತಿನಾರು ನಮ್ಮ ನೆರೆಕರೆತ ಶೇಖರನ್ನೇ ಆರು ಪರ್ಫಾರ್ಮೆನ್ಸ್ ಮಲ್ತಿಜಿಂಡಲ್ಲ ಮಾತೆರೆಲ್ಲ ಜಾಸ್ತಿ ತೆಲಿಪಾಯಿನಾರು ಮಾತ್ರ ಆರೆ. ನಮಸ್ತೆ ಶಶಿ ಅಣ್ಣ. ಹಾ ಪಲ್ಲಕ್ಕಿ ಅಂದ ಹಿಡಿದೇ ಬತ್ತಿನ ನಿನ್ಯಾರ ಪಲ್ಲಕ್ಕಿಗ್ಲೆ ಏಳ್ದಿಂತ ಪಿ ಬಿ ಶಿಬಿರ ಅಂಚ ಇರಿ ಪಿ ಬಿ ಶಿಬಿರ ಪಂಡ ಗೊತ್ತಾಂಡ ಅವೇ ಪರ್ಪುನ ಬಿಡ್ಪೋನ ಅಂಚ ಪರ್ಪುನ ಬಿಡ್ಪೋನ ಶಿಬಿರ ಅಂಚ ಅಲ್ಲ ಪಂಡೆ ಕೂಡ ಆರ್ಕಿನಕುಲು ಬರ್ತಿರತ್ತ ಚೈತು ನಿಮಗೆ ಆರ್ಕೆ ಅಂದ್ರೆ ಗೊತ್ತಾಯ್ತಾ ಇಲ್ವಾ? ಅವೇ ರಣ ಕುಡಿಕುಲು. ಮೋಸ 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 ಎಂಕ್ಲ ಒಂಜಿ ಪ್ಲೇಟ್ ಉಪ್ಪಾಡು. ಎಂಜಿನ ಸಮೋಸ ತಿನ್ನಂದೆ ಸಾದಿ ಒಂದೆ ನೇ ಮೇಡಮ್ ಈ ಸಮಾಜನೇ ಒಂಜಿ ಮೋಸ ಒಂಜಿ ವ್ಯವಹಾರ ಮಲ್ಪರಜ್ಜಿ ಅಲ್ಪ ಮೋಸ ಒಂಜಿ ಮಾರ್ಕೆಟ್ಗೆ ಬೋರಜ್ಜಿ ಅಲ್ಪ ಮೋಸ ಆತೆದಾಯೆ ಒಂಜಿ ಪೊಣ್ಣನ್ನ ಮಾನಿ ಸಮಾಜದ ಕಣ್ಣೆಂದು ವನ್ಪ ಅಂಚಿತ್ತಿನ ಪೊಣ್ಣುಲೇನೇ ಪುದಾರಣೆ ಇತ್ತಿನ ಪಬ್ಲಿಕ್ ಟಾಯ್ಲೆಟ್ ಪೂರ ಬರೆದು ನಂಬರ್ ಬರೆದಿ ಬರತ್ತ ಅಂಚಿತ್ತಿನ ನಾಯ್ಲೇನು ಕರ್ಪಳು ಮಂಡೆ ವಚ್ಚ ಕರ್ಮ ಐಟು ಒಂಜಾಡಲ್ಲ ನಂಬರ್ ಸಾರಿ ಉಂಡ ಅಲ್ಲೇ ಮೇಡಮ್ ಅವು ಸಯ್ಯಾಡು ಭಾರಿ ಮಂಡೆ ಹೆಚ್ಚಿ ಮೇಡಮ್ ಇರಿದಾದ ಮಂಡಿ ಬಿಚ್ಚ ಬುಡದಿ ಬಲ್ತಿನತ್ತ ಓ ಇಲ್ಲ ಲಡೈ ಆತು ನೋಡು ತಾಯಿ ಬುಡದಿ ಬಾಲ್ದಂಡು ಬಂಡರು ಬುಡದಿ ಅನ್ನತ್ತಿ ನೆರಕರತ ಶೇಖರನ ಅಂಚಂಡಿರಿ ಮದ್ಮೆ ಆತಿಜಡು ಎಂಕಾತ್ ನನ್ನ ಜೋಕುಲಿಜ್ಜಿ ಓ ಅಂಚಂಡಿರ ಬುಡದಿ ಇಲ್ಲ ಲಡಡು ಹೆಜ್ಜ ಬಾಲ್ ದುಂಬೆ ಬಲ್ದಲ್ಲಿ ಏನೊಟ್ಟು ನೆರಕರತ ಶೇಖರನೊಟ್ಟು ಆಂಡ ಮೇಡಮ್ ಇತ್ತೆ ಎಂಕ್ ದಾಲ ಬಂಡೆ ಚಿಜ್ಜಿ ಮೇಡಮ್ ದಾಗಿ ಪಂಡ ಎಣ್ಣೆಲ್ಲಗ ಹೊಸ ಬಡಿದಿ ಬೈದಲತ್ತ ಏರು ನೆರಕರದ ಶೇಖರಣ ಬಡಿದಿ ಆಂಡ ಮೇಡಮ್ ಇತ್ತೆ ಬಾರಿ ಬಂಗೈ ಜೋಕುಲ್ನ ಪೀಸಿದ ತಿಂಗೋಳು ತಿಂಗೋಳು ಕಂತು ಕಂತು ಕಟ್ಟಡ ಅನ್ಪೇರು ಮೇಡಮ್ ಇತ್ತೆ ಜೋಕುಲಿಚ್ಚಿ ಬಂಡರ ತೀರು ಜೋಕುಲು ಎನ್ನತ್ತು ನೆರಕರತ ಶೇಖರಣ ನೆರೆಕರ್ತ ಶೇಖರಣ ಜೋಕುಲು ಇನ್ನ ಜೋಕುಲು ಇಂಚಾಪಿನಿ ನೆರಕರತ ಶೇಖರಣ ಜೋಕುಲು ಇತ್ತೆ ಎಣ್ಣೆ ಇಲ್ಲ ನೆರೆಕರ್ತ ಶೇಖರಣ ಜೋಕುಲು ಇನ್ನಿಲ್ಲ ದಾದ ಮಲ್ಪುನಿ ನೆರಕರತ ಶೇಖರಣ ದುಂಬದ ಬಡಿದ ಇತ್ತನ್ನ ಹೊಸ ಬಡಿದತ್ತೆ ಶೇಖರೆ ಅಳಕ್ಕ ಪೋಯ್ ಇರದ ದಾಂಡಿ ಎಂಕ್ಲ ಬೇಜಾರುಂಡಿ ಇರಿ ದಾದ ಬೇಜಾರಂದು ಎಂಕು ಪರ್ರೆ ಕಲ್ಪೈಲಿ ಆಯಲಿ ಏರು ನೆರಕರದೆ ಶೇಖರೆ ಎರಡಂಗಿ ಕೇನೋಡು ಒಂದು ನೈತಿಕ ಸಂಬಂಧಗಳ ಅನೈತಿಕ ಸಂಬಂಧಗಳ ದಾದ ವ್ಯತ್ಯಾಸ ನೈತಿಕ ಸಂಬಂಧ ಬಂಡ ನಿನ್ನ ಬಿಡದಿ ನಿಂಡ ವನ್ಪು ದಾದಂದ್ರೆ ಓದು ಬಲೆ ಒಂದು ಅನೈತಿಕ ಸಂಬಂಧ ಬಂಡ ಅನೈತಿಕ ಸಂಬಂಧ ಬಂಡ ನಿನ್ನ ಬಿಡದಿ ಎಂಡ ವನ್ಪುನು ದಾದಂದ್ರೆ ಆರ್ ಪೋಯರ್ ಈರ್ ಬಲೆ ಇರ್ನ ಪುದರ್ ದಾದಾ ಪನ್ಪುಜಿ ಯಾವರ್ ಬೇ ಪನಚ್ಚಿ ಈ ಯಾವರ್ ಬೇ ಪನಚ್ಚಿ ಈ ಯಾವರ್ ಬೇ ಪನ್ ಪನ್ಪುಜಿ ಬಂದೆ they madam ದಾದ ಗೊತ್ತುಂಡಿ ದಾದ ಪಲ್ಲೆ ಯಾರಿದ್ದೀರಿ ದಾದ ಮಲ್ತೀನಿ ಕುಟ್ಟಿನಿ ಕುಟ್ಟಿನಿ ಅವೇ ಕುಟ್ಟಿ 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 ಮೇಡಮ್ ಏನಾಗೇನಿ they madam ನೀರಿನ ಪುದರ್ ಕೇಂದಿರಿ ಏಕೆಯಿನ ಮಂಡೈ ಯಾನು ಕುಟ್ಟಿಂದ ಬನ್ನಿ ಏ ಸಾರಿ ಅವೇ they madam ಕಣ್ಣನ ಪುದರ್ ಬಂದ್ರ ಬಲ್ಲಿಗೆ ಕಣ್ಣನ ಪುದರ್ ಬಂಡ ಸೈನದ ಕೊತ್ತಾಪಣಿಗೆ ದಾದಿ ಕಾರು ಅವು ಮಾತುಪ್ಪಳು ಬೇಜಾರ್ ಮಲ್ಪೊರ್ಚಿ they ಇದು ಇದು ಇಂಗಿರ್ ನಮಿತು ಮೋಕೆಜ್ಜ ಎಂಗಿಜ್ಜ ಸುವಾಸನೆಯ ಮೈ ಎಂಚಿನ ಹೂ ಸುವಾಸನೆ ಅಂಚತ್ತಿದೆ ಇನ್ನ ಪೂತ ಕಮ್ಮೆನ ಅಂಚನ ಸುವಾಸನೆ ಕಂಟಿನ್ಯೂ ನಿನ್ನ ಹೂ ಸುವಾಸನೆಯ ಮೈ ಗಂಧವು ಬೀರಲು ಉಲ್ಲಾಸದಾಟ ನಿನ್ನ ಮನ ನಿನ್ನ ಮನ ಏರಮ್ಮನೆ ಏರಮ್ಮನೆ ಏರಮ್ಮನ ಅಂಚತ್ತಿದೆ ನಿನ್ನ ಮನಸ್ಸು ನಿನ್ನ ಮನಸ್ಸು ನಿನ್ನ ಮನಸ್ಸು ಕಂಟಿನ್ಯೂ ನಿನ್ನ ಮನವು ಶುದ್ಧ ಶುಭ್ರ ಸ್ವಚ್ಛ ಗಂಗಾ ಜಲ ಐಕ್ಯತೆಯ ನೀರಿನೊಟ್ಟು ಪಾರಬಹುದು ನಿಂತೊಡೆ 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 ಎಂಚಿನ ನಿಂತೊಡೆ ನಿಂತೊಡೆ 15 ನಿಮಿಷ ಭಾಷಣ ನಮ್ಮ ಕಾಲಿ ಮೂಲು ಉಂತೊಡೆ ಮುನೀಶ್ ಕುಡ್ಲಾ ಕುಸಲ್ ಬೊಕ ಎವರ್ ಗ್ರೀನ್ ಸಾಕ್ಷಿ ಟೀಮ್ಲನ ನಡುಟು ನಡತಿನ ಮ್ಯಾಚ್ ಗೆಂದಿನಿ ಮುನೀಶ್ ಕುಡ್ಲಾ ಕುಸಲ್ ಟೀಮ್. ನೆಟ್ ಅರ್ಧ ಪರ್ಫಾರ್ಮೆನ್ಸ್ ಜೆತೊಂದೆ ಇತ್ತಿನ Pinki Rani man of the match award ಗೆಂದಿಯರು. ಓಹ್, ಮೆರ್ನ ಸೈಜ್ ಗೊಂತೆ ಅವಾರ್ಡ್ ಎಲ್ಲಿಯಾನೆ. Pinki Kudla Kusa. So can we have the trophy? ಜೋರಾಯಿನ ಚಪ್ಪಾಳೆ for Pinki. So best performer ಇನಿತಾ ಪಂತೋಡು. ಜೋರಾಯಿನ ಚಪ್ಪಾಳೆ. ಕಮೋನ್, ಈತೇನೊಂದರು ಆಚಾರ class. Thank you. Okay, so well ತುಯರತ ಇನ್ನಿತ ಕಾಮಿಡಿ premier league season 3 ತ ಹೈಲೈಟ್ಸ್ ಎಪಿಸೋಡ್ ನೇನ್ ತುಯರ ಬಾರಿ ಗಮ್ಮದಾಪುಂಡು. ಸೊ ಅಂಚನೆ ಪ್ರತಿ ಒಂಜಿ ಲೀಗ್ ಮ್ಯಾಚ್ ಇಡ್ಲ ನಮ್ಮ ಈ ಹೈಲೈಟ್ಸ್ ಪ್ರೋಗ್ರಾಮ್ ನಡತೊಂದುಪ್ಪುಂಡು. ಸೊ ಏರ್ ಮಾತ ಮಿಸ್ ಮಲ್ದರ ಈ ಹೈಲೈಟ್ಸ್ ಪ್ರೋಗ್ರಾಮ್ ತೂವೋಲಿ. ಏರ್ ಮಾತ ಪ್ರೋಗ್ರಾಮ್ ತೂತಾರ, ಸೊ ನಿಕ್ಲೆಗ್ ಪಿರ ಈ ಎಪಿಸೋಡ್ ತೂದು ಪಿರೋರ ಬಂಜಿ ನಿಲ್ಕೆ ತೆಲಿಪಾವಲಿ. ಸೊ ನನಾತ್ ಕಾಮಿಡಿ, ನನಾತ್ ಪಂಚಸ್ ಅಂಡ್ ನನಾತ್ ಎಂಟರ್ಟೈನ್ ನೊಟ್ಟಿಗೆ ಎಂಕುಲು ನಿಖಿಲ್ ಎದುರು ಬರ್ಪ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಆದ್ನೆಡ ತೂವೊಂದು play V4. Comedy Premier League.